This program is brought to you by Shashi Detergent Soap. Shashi ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty. ಹೆಲೋ ಆ್ಯಂಡ್ ವೆಲ್ಕಮ್ ಟು ನಿಮ್ಮ ಎಲ್ಲರ ಮೆಚ್ಚಿನ ಚಾನೆಲ್ ನಮ್ಮ ಟಿವಿ. ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ ನಮ್ಮ ಟಿವಿ ಪ್ರಸ್ತುತಪಡಿಸುವಂತಹ ನಿಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ಶೋ ಶಶಿ ಡಿಟರ್ಜೆಂಟ್ ಪ್ರೆಸೆನ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8 ಪವರ್ಡ್ ಬೈ ಸಿಟಡೆಲ್ ಡೆವಲಪರ್ಸ್, ಅಸ್ತ್ರಾ ಗ್ರೂಪ್, ಸದ್ಗುರು ಆಯುರ್ವೇದಿಕ್ ಗ್ರಾಮ್ ಫ್ಲವರ್ ಸೋಪ್ ಹಾಗೂ ಸೈಕಲ್ ಪ್ಯೂರ್ ಅಗರಬತ್ತಿ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ನೀಡಿದಂತಹ ಎಲ್ಲ ಸ್ಪಾನ್ಸರ್ಸ್ಗೆ ನಾವು ಥ್ಯಾಂಕ್ಸ್ ಅನ್ನು ಹೇಳ್ತಾ ಹೊಸ ಎಪಿಸೋಡನ್ನು ಸ್ಟಾರ್ಟ್ ಮಾಡ್ತಾ ಇದ್ದೀವಿ. ಎಪಿಸೋಡ್ ಹೊಸ್ತು, ಆದರೆ ರೌಂಡ್ ಮಾತ್ರ ಹಳೇದು. ಆಲ್ರೆಡಿ ಸ್ಟಾರ್ಟ್ ಮಾಡಿದಂತಹ ಸೆಮಿಫಿನಾಲಿ ರೌಂಡಲ್ಲಿ ನಾವಿದ್ದೇವೆ. ಡಾನ್ಸ್ ಮಮ್ಮಿ ಡಾನ್ಸ್ನ ಮಮ್ಮೀಸ್ ಫೈನಲ್ಸ್ನತ್ತ ಅವರ ಒಂದು ದಾಪುಗಾಲನ್ನು ಹಾಕ್ತಾ ಇದ್ದಾರೆ. ಈ ಒಂದು ರೌಂಡ್ ಆದಮೇಲೆ ಯಾರು ಫೈನಲಿಸ್ಟ್ ಅಂತ ನಮಗೆ ಗೊತ್ತಾಗುತ್ತೆ. ಆದರೆ ಈ ಡಾನ್ಸಸಲ್ಲಿ ಅವರ ಬೆಸ್ಟ್ ಕೊಟ್ಟರೆ ಮಾತ್ರ. ಯಾಕೆಂದರೆ ಸೆಮಿಫಿನಾಲಿ ರೌಂಡಲ್ಲಿತ್ತು 2 ರೌಂಡ್. ಫಸ್ಟ್ ರೌಂಡಲ್ಲಿ ಆದಂತಹ ಫೇಸ್ ಆಫ್ ಹಾಗೂ ಗ್ರೂಪ್ ರೌಂಡಿನ 2 ಪಾಯಿಂಟ್ಸನ್ನು ಜಾಯಿನ್ ಮಾಡಿ ಆ್ಯಡ್ ಮಾಡಿ ಜಜ್ಮೆಂಟ್ ಕೊಟ್ಟ ಮೇಲೆ ಫೈನಲಿಸ್ಟ್ ನಮಗೆ ಸಿಗ್ತಾರೆ. ಸೊ ಈ ಸೀಸನ್ನ ಫೈನಲಿಸ್ಟ್ ಯಾರು ಅಂತ ಗೊತ್ತಾಗಬೇಕು ಅಂತ ಹೇಳಿದ್ರೆ ಈ ಸೆಮಿಫಿನಾಲಿ ರೌಂಡ್ನ ಗ್ರೂಪ್ ರೌಂಡ್ ನೋಡಬೇಕಾಗುತ್ತೆ. ಸೊ ಒನ್ಸ್ ಅಗೇನ್ ವಾರ್ಮ್ ವೆಲ್ಕಮ್ ಟು ಶಶಿ ಡಿಟರ್ಜೆಂಟ್ ಪ್ರೆಸೆನ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8. ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಪ್ರಾಯೋಜಕರು ಶಶಿ ಡಿಟರ್ಜೆಂಟ್ ಸೋಪ್. ಸೊ ಶಶಿ ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ ಈ ಟ್ಯಾಗ್ ಲೈನ್ನ ಜೊತೆಗೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ದೊಡ್ಡ ಸಪೋರ್ಟನ್ನು ನೀಡಿದ್ದಾರೆ. ಅವರಿಗೆ ಮೊದಲಾಗಿ ಥ್ಯಾಂಕ್ಸನ್ನು ಹೇಳಿ ಎಲ್ಲ ಸ್ಪಾನ್ಸರ್ಸಿಗೆ ಅಭಿನಂದನೆಯನ್ನು ಕೊಡ್ತಾ ನಮ್ಮ 8th ಸೀಸನಲ್ಲಿ ಆಗ್ತಾ ಇರುವಂತಹ ಸೆಮಿಫಿನಾಲೆ ರೌಂಡ್ಗೆ ನಿಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ಜಡ್ಜಸನ್ನು ಈ ಎಪಿಸೋಡ್ಗೆ ವೆಲ್ಕಮ್ ಮಾಡುವಂಥ ಸಮಯ. ಸೊ ಇಟ್ಸ್ ಟೈಮ್ ಟು ವೆಲ್ಕಮ್ ಡಾನ್ಸ್ ಕಾ ಡ್ಯಾಡಿ ಪ್ರಮೋದ್ ಆಳ್ವಾ ಸರ್. ವೆಲ್ಕಮ್. Sir. Super. And on the other hand, we have the very handsome, talented Elton J. Super. So we are on the group round. I hope you guys are having a chill pill. ಸೂಪರ್. ಸೊ ಜಡ್ಜಸ್ನ ಜೊತೆಗೆ ನಮ್ಮ ಜೊತೆ ಇದ್ದಾರೆ ಗೆಸ್ಟ್ಸ್. ಅಂದರೆ ಈ ವೇದಿಕೆಗೆ ನಾವು ಗೆಸ್ಟ್ ಅಂತ ಹೇಳುವಾಗ ಇಲ್ಲ, ನಮ್ಮ ಟಿವಿಯ ನಮ್ಮ ಈ ಡಾನ್ಸ್ ಮಮ್ಮಿ ಡಾನ್ಸ್ ವೇದಿಕೆಯ ಒಂದು ಫ್ಯಾಮಿಲಿ ಮೆಂಬರ್ ಅಂತ ಹೇಳ್ಬೋದು. ಅದಕ್ಕಿಂತ ಇಂಪಾರ್ಟೆಂಟ್ ಆಗಿ ನಮ್ಮ 7ನೇ ಸೀಸನ್ನ ವಿಜೇತರು ನಮ್ಮ ಜೊತೆ ಇದ್ದಾರೆ. ಫಸ್ಟ್, ಸೆಕೆಂಡ್, ಥರ್ಡ್ ವಿನ್ನರ್, ಫಸ್ಟ್ ರನ್ನರ್, ಸೆಕೆಂಡ್ ರನ್ನರ್ 3 ಜನ ಒಟ್ಟಿಗೆ ಬಂದಿದ್ದಾರೆ. ಮತ್ತೆ ಈ ಎಪಿಸೋಡ್ನಲ್ಲಿ ನಮ್ಮ ಜೊತೆ ಅವರ ಒಂದು ಎಕ್ಸ್ಪೀರಿಯನ್ಸನ್ನು ಶೇರ್ ಮಾಡಲಿಕ್ಕಿದ್ದಾರೆ. ಸೊ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಆಸ್ ವಿ ವೆಲ್ಕಮ್ ಸೀಸನ್ 7 winners Priyanka, Shweta and Savita. Welcome to the show once again. ನಮ್ಮ ಇಂದಿನ ವೇದಿಕೆಯಲ್ಲಿ ಬರ್ತಾ ಇರುವಂತಹ ಫಸ್ಟ್ ಕಂಟೆಸ್ಟೆಂಟ್, ಹಿಂದೂ ಮೈಥಾಲಜಿಯನ್ನು ನೋಡಿದರೆ ದೇವರ ಕಥೆಗಳು ಅಂತ ಹೇಳಿದರೆ ಹಲವಾರು ಕಥೆಗಳು ನಮಗೆ ಸಿಗುತ್ತೆ. ಆದರೆ ವಿಶ್ವನುವಿನ ಒಂದು ಕಥೆಯನ್ನು ತಗೊಳ್ಳುವಾಗ ಅವರ ದಶಾವತಾರವನ್ನು ನಾವು ಪ್ರತಿಬಿಂಬಿಸ್ತೇವೆ. ಆ ದಶಾವತಾರವನ್ನು ಒಂದು ಕಿಂಚಿತ್ ಡಾನ್ಸ್ ಫಾರ್ಮ್ಯಾಟ್ನ ಒಳಗಡೆ ಯಾವ ರೀತಿಯಿಂದ ಪರ್ಫಾರ್ಮ್ ಮಾಡ್ತಾರೆ ನಮ್ಗೆ ಗೊತ್ತಿಲ್ಲ. ಬಟ್ ಆ ಸೆಲೆಬ್ರೇಷನ್ನ ಥೀಮ್ನ ಜೊತೆಗೆ ಬರ್ತಾ ಇದ್ದಾರೆ ನಮ್ಮ ಫಸ್ಟ್ ಕಂಟೆಸ್ಟೆಂಟ್ ಧೃತಿ ಅವರು. ಜೋರಾದ ಚಪ್ಪಾಳೆ. ದಶಾವತಾರಂ ಬೈ ಧೃತಿ ಆ್ಯಂಡ್ ಹರ್ ಗ್ರೂಪ್. मावशी काय झालं? वैकुंठ एकादशी के दिन भी लेट? भगवान विष्णु जी के वैकुंठ द्वार खोलते देखना सौभाग्य है. उसके बाद विष्णु पुराण. इस बार विष्णु पुराण सुनने के साथ देखने को मिलेंगे. चलिए जय वेंकटेश वृषशैलनाथ श्री पद्मनाभ वैकुंठनाथ जय विष्णु तेज राजाधिराज तव जय. चलो विष्णु कथा शुरू होने वाला है. भगवान साक्षात् हरिहर
भिक्षां देहि गोपाल बोलो गोविंद बोलो हरि गोपाल बोलो गोविंद बोलो हरि गोपाल बोलो राधा रमण हरि गोपाल बोलो राधा रमण हरि गोपाल बोलो कलियुद्धम् अहं विष्णोरवतारम् आदित्यं संहारम् विठूचा गजर हरिनामाचा जयकारो विना जयकारो विना दर्शन व्हावे आता तू सकल जगाचा त्राता हे खुशीत गावाउली तुझ्या पायरी ठेवतो माता माऊली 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 वंदनिका वरदे हरी श्री ज्ञानदेव ದಶಯುಗಗಳಲ್ಲಿ ದಶ ಅವತಾರವನ್ನು ಎತ್ತಿದಂತಹ ವಿಷ್ಣು ಆ ವಿಷ್ಣುವಿನ ಅವತಾರಗಳನ್ನು 5 ನಿಮಿಷದೊಳಗೆ ಯಾವ ರೀತಿಯಿಂದ ತೋರಿಸ್ಬೋದು ಅಂತ ಕುತೂಹಲ ನನಗೂ ಇತ್ತು. ಬಟ್ ಡ್ಯಾಮ್ ಬ್ಯೂಟಿಫುಲ್. ಫಸ್ಟ್ ಆಫ್ ಆಲ್ ದ ಕಾಸ್ಟ್ಯೂಮ್ ಆ್ಯಂಡ್ ದ ಕಲರಿಂಗ್ ವಾಸ್ ಬ್ಯೂಟಿಫುಲ್. ಡೆಫಿನೆಟ್ಲಿ ಒಂದು ಪ್ಲೆಷರ್, ನೋಡುವಾಗ ಖುಷಿ ಕಾಣಿಸ್ತು. ಆದರೆ 5 ನಿಮಿಷದೊಳಗೆ ಎಲ್ಲ ಅವತಾರಗಳನ್ನು ತೋರಿಸಿದ್ದೀರಾ ಹೇಳಿದ್ರೆ ದಟ್ಸ್ ಅ ಬಿಗ್ ಎಫರ್ಟ್. ಸೊ ವೆಲ್ ಡನ್ ಗೈಸ್, ಕಂಗ್ರ್ಯಾಚುಲೇಷನ್ಸ್.
ಮತ್ತೊಂದು ಹೊಸ ಕಾನ್ಸೆಪ್ಟ್ ಈ ವೇದಿಕೆ ಪತ್ತೊಂದು ಬೈದಾರು ಬಾರಿ ಪೊರ್ಲುದ ಕಾನ್ಸೆಪ್ಟ್. ಸೊ ಜಜ್ಮೆಂಟ್ ವಿಷಯ ಜಡ್ಜಸ್ ಪನ್ಪೇರಿ ಎಂಕ ಖುಷಿ ಆಯ್ನಿಂదని ಮಾತ್ರ ಪನ್ನಿ ಆನ್ ಪನ್ನೇಗೆ ಮಾರ್ಕ್ಸ್ ತಿಕ್ಕು ನೌಲು ಅವೇ ರೈಟ್. ಎನಿವೇಸ್ ಬ್ಯೂಟಿಫುಲ್ ಪ್ರೆಸೆಂಟೇಷನ್. ಬಿಫೋರ್ ವಿ ಗೋ ಹೆಡ್ ಇರ್ನ ಕೊರಿಯೋಗ್ರಾಫರ್ ಅಂಡ್ ಸ್ಟೇಜಿಗೆ ಲೆಪ್ಪೋಡು ಶ್ವೇತಾ ಆ್ಯಂಡ್ ಸುನಿಲ್ ಸರ್ ಅದಾയത് ಇದು ವೇದಿಕೆಗೆ ಬಲ್ಲೆ ಇರ್ ಕೈತಲ್ ಬಲ್ಲೆ ಯಾರು ಫಸ್ಟಿಗೆ ಬಂತೇರಿ ನಾನು ಸುಮಾರು ಪಾತಿರ್ವೆ ಅಂಚ ಅದು ಕೈತಲ್ಡು ಅಂತು ಎಂದು ದೂರ ಪೋನಾಗನೆ ಗೊತ್ತಾಣತ್ತು ಏದು ಪಾತಿರ್ವೇರು. ರೈಟ್. ಎನಿವೇಸ್ ಟು ದ ಕೊರಿಯೋಗ್ರಾಫರ್ ಈ ಕಾನ್ಸೆಪ್ಟನ್ನು ವೇದಿಕೆ ಕನ್ನಡ ಯು ರಿಯಲಿ ನೀಡ್ ಟು ಟೇಕ್ ಅ ರಿಸ್ಕ್. 5 ನಿಮಿಷ ದಶಾವತಾರ ತೋಜವನ್ನು ಒಂಜಿ ಸ್ಟೋರಿಯಿಂದ ತಂದು ಅವರಿಗೆ ಜಸ್ಟಿಸ್ ಮಲ್ಪುನನಿ ಈಸ್ ವೆರಿ ಡಿಫಿಕಲ್ಟ್. ಹೌ ಡಿಡ್ ಯು ಡೇರ್ ಟು ಟೇಕ್ ದಿಸ್ ಅಪ್? ದಾಯಿಗೆ ಕಂತಾರೆ ಆ್ಯಂಡ್ ಹೌ ಸ್ಟ್ರಾಂಗ್ಲಿ ಕಾನ್ಫಿಡೆಂಟ್ಲಿ ಒಂದೇನು ಪ್ರೆಸೆಂಟ್ ಮಲ್ತಾರೆ. ಶ್ವೇತಾ ನೀರೇಗೆ ಎನ್ನಿ ಕಾನ್ಸೆಪ್ಟ್ ಮಸ್ತ್ ಡಿಫಿಕಲ್ಟ್ ಇತ್ತು ಅನ್ಲಕ್ಕನೆ ದಪ್ಪಂಡ ಒಂಜಿ ಫುಲ್ ದಶಾವತಾರ 10 ಅವತಾರ ತೊಚ್ಪೌಡು ಪ್ಲಸ್ ನಮ್ಮ ಸೆಲೆಬ್ರೇಷನ್ ಪಂತೆ ಸೆಲೆಬ್ರೇಷನ್ಲ ತೊಚ್ಪೌಡು ಇತ್ತಂಡು. ಸೊ ಒಂತೆ ಡಿಫಿಕಲ್ಟ್ ಆಂಡ್ ಬಟ್ ತೃತಿ ಮಲ್ಪು ಇರಂದು ಕಾನ್ಫಿಡೆನ್ಸ್ ಇತ್ತನ್ ತೃತಿನ ಮಿತ್ತು ಕಾನ್ಫಿಡೆನ್ಸ್ ಇತ್ತಂಡು ಆ್ಯಂಡ್ ಟೀಮ್. ಸೊ ಈ ಎನ್ನಿ ಲೆಕ್ಕನೆ ಕನ್ಸೀವ್ ಎಂಚ ಮಲ್ದಿತ್ತಾರು ಅಂಚನೆ ಬೈದಂಡು ಆಲ್ಮೋಸ್ಟ್ ಓಕೆ ಎಂಕ್ ಧೈರ್ಯ ಉಂಟು ಫುಲ್ ಬೈದಂಡು ಅಂತ. ರೈಟ್ ನೈಸ್. ಸುನಿಲ್ ಸರ್ ದಾದಾನ ಒಂಜಿ ಪನ್ಲೆ ಆನ್ ಪ್ರಶ್ನೆಗೇನು ಆನ್ಸರ್ ಮಾತ್ರ ಪನ್ನೊಂದು ಪೋಲೆ ತುಕದು ಜೆಡ ಬಂತು ಚೂರು ಅಲ್ಪ ಮಿಸ್ಟೇಕ್ ಆಂಡು ಇಟ್ಸ್ ಓಕೆ ಓಕೆ ರೈಟ್. ಎನಿವೇಸ್ ಚೂರು ಅಂಚಿ ಆಪುಂಡೆ ಬಟ್ ಎನಿವೇಸ್ ಅ ಬ್ಯೂಟಿಫುಲ್ ಕಾನ್ಸೆಪ್ಟ್ ಅನ್ನು ಕಂದಾರು ರಡ್ಡು ಜನನ ಮೂಲ್ಯವನ್ನು ರೆಕಗ್ನೈಸ್ ಮಲ್ಪೆ ಬೋಕೆ ಎಂಗಲ್ ಜಜ್ಮೆಂಟ್ಗೆ ಹೋಗಿ ಅಂಚಿ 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 ಚೂರು ಬಗ್ಲಿ ಓಲಾ ತೂ ಇಲ್ಲ ಕೊಲ್ಲೇರು ಮೇರು ರೋಲ್ ಕಂಟೆಸ್ಟೆಂಟ್ ಓಲಾ ತೂತಾತ ಓಲ್ ತೂತ ಮೇಡಮ್ ಸೀಸನ್ 6 ಒಂದೇ ವೇದಿಕೆ ತೂತ ಸುಷ್ಮಾ ಸೀಸನ್ 6 ದ ಕಂಟೆಸ್ಟೆಂಟ್ ಅ ವೆರಿ ಸ್ಟ್ರಾಂಗ್ ಕಂಟೆಸ್ಟೆಂಟ್ ಆಫ್ ಆರ್ ಸ್ಟೇಜ್. ಇನಿ ಟೀಮ್ಗೆ ಸಪೋರ್ಟ್ ಮಲ್ಪರೆ ಬೈದೇರು ವಿ ಅಪ್ರಿಷಿಯೇಟ್ ದಿಸ್ ಎಫರ್ಟ್ಸ್. ಭಾರಿ ಖುಷಿ ಆಂಡೆ ಕಾರಣ ತೂದು ಡ್ಯಾನ್ಸ್ ಸೀಸನ್ 6 ಬತ್ತಿತ್ತೇರು ಆರ್ನ ಎಕ್ಸ್ಪ್ರೆಷನ್ ಏಪಲ ಅಪ್ರಿಷಿಯೇಟ್ ಮಲ್ಪೆ ಆ್ಯಂಡ್ ಟುಡೇ ಶಿ ವಾಸ್ ಓಪನಿಂಗ್ ಬ್ಯಾಟ್ಸ್ಮನ್ ಫಸ್ಟ್ಗೆ ಡೈಲಾಗ್ ಬರ ಅನ್ನೊಂದು ಬತ್ತಿತ್ತೇರು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್. ಥ್ಯಾಂಕ್ ಯು ಸೊ ವೆರಿ ನೈಸ್. ಎಸ್ ಥ್ಯಾಂಕ್ ಯು. ಆ್ಯಂಡ್ ಆನ್ ದಿಸ್ ಸೈಡ್ ಎಂಕಲ್ನ ರಾವಣ ಈರಮ್ಮ ಎಲ್ಲ ಮಹಿಳೆಯರ ಜೊತೆಯಲ್ಲಿ ಒಂದೇ ಒಂದು ಪುರುಷೋತ್ತಮ ರೈಟ್ ಕೃಷ್ಣ ತಪ ಪುರುಷೋತ್ತಮ ಹೆಸರು ಮನ್ವಿತ್ ಬರ್ನಾಗ ರಾವಣೆ ಪನಗ ಮಲ್ಲ ರಾವಣೆ ಬರ್ಪೆಂದು ಚಿಂಕಜಿ ರಾವಣೆ ಬಟ್ ಆರ್ನ ಎನರ್ಜಿ ಆಫ್ ಕ್ರೈಯಿಂಗ್ ಪನ್ನಗುಂಡತೆ ದ ಫೀಲ್ ಗೇವ್ ಅಸ್ ದಟ್ ಯು ಆರ್ ರಾವಣ. ಥ್ಯಾಂಕ್ ಯು. ರೈಟ್. ವೆರಿ ನೈಸ್, ವೆರಿ ಎನರ್ಜೆಟಿಕ್. ಆ್ಯಂಡ್ ಫಾರ್ ಆಲ್ ದ ಗರ್ಲ್ಸ್ ಡೆಫಿನೆಟ್ಲಿ ಗರ್ಲ್ಸ್ ಹೆಣ್ಮಕ್ಳೇ ಸ್ಟ್ರಾಂಗ್ ಗುರು. ಇವಾಗಂತೂ ಎಲ್ಲ ವೇದಿಕೆಯಲ್ಲಿ ಬರೋರು ಎಲ್ಲರೂ ಹೆಣ್ಮಕ್ಳೇ ಆ್ಯಂಡ್ ನೋ ಜೆಂಡರ್ ಬಯಸ್ ಬಂದಂಥ ಎಲ್ಲ ಕಲಾವಿದರು ದೇ ರಿಯಲಿ ಡೂ ಜಸ್ಟಿಸ್. ಸೊ ಕಂಗ್ರ್ಯಾಚುಲೇಷನ್ಸ್ ಟು ದ ಟೀಮ್ ಆ್ಯಂಡ್ ಟು ದಿ ಕಂಟೆಸ್ಟೆಂಟ್. ಇದು ಈರ್ಪನ್ಲೆ ಎಂಚ ಒಂದುಂಡು ಈರ್ ಮೈಕಿಡ್ ಬಂಡ ಮಾತ್ರ ಎಲ್ಲ ಕೇಂಡು ಮಸ್ತ್ ಖುಷಿ ಆಂದುಂಡು ಮಾತ ಎಲ್ಲೆಲ್ಲಿ ಜೋಕುಲು ಮಸ್ತ್ ಹೆಂಗ್ ಸಪೋರ್ಟ್ ಮಲ್ತಿದೇರು. ವೆರಿ ಗುಡ್. ಒಂದೆಟ್ಟು ಮಸ್ತ್ ಸಪೋರ್ಟ್ ಮಲ್ತಿನಾರ ಅಥವಾ ಮಸ್ತ್ ಉಪದ್ರ ಮಲ್ತಿನಾರಿ ಏರು ಜೋಕ್ಲೇಡು ಮಾತೆಲ್ಲ ಈರೆ ಈರಡ್ಡ ಓ ಉಪದ್ರ ಮಲ್ತಿನ ರೈಟ್. ಎಂಚಾಂಡ್ ಇರೆಗ್ ಈ ಒಂಜಿ ಪ್ರಾಕ್ಟೀಸ್ ಜರ್ನಿ ಆದಿಪ್ಪಡು ಡ್ಯಾನ್ಸ್ ದ ಜರ್ನಿ ಸೆಮಿಫಿನಾಲೆ ರೌಂಡ್ ಉಳ್ಳಾರು. ಹೌ ಡಿಡ್ ಯು ಫೀಲ್? ಮಸ್ತ್ ಎಂಜಾಯ್ ಮಲ್ತೆ. ಫಸ್ಟ್ ಟೈಮ್ ಇಂಚ ಗ್ರೂಪ್ ಡ್ಯಾನ್ಸ್ ಮಲ್ತೀನಿ ನಾನು ಒಂಜಿ ದಶಾವತಾರ ಮಲ್ಪರೆ ಚಾನ್ಸ್ ತಿಕ್ಕೊಂಡು ಶ್ವೇತಾ ಸುನಿಲ್ ಸರ್ ಥ್ಯಾಂಕ್ಸ್ ನೋಡ ಆ್ಯಂಡ್ ಮಾತ ಜೋಕುಲ ಮಸ್ತ್ ಎಡ್ಡೆ ಡ್ಯಾನ್ಸಸ್. ನೈಸ್, ವೆರಿ ನೈಸ್. ಎಂಕು ಲೇಪಲ ಪನ್ಪ ಸಿಂಧೂರ ಕೆಂಪು ಒಂದು ಆ ಸಿಂಧೂರ ಕೆಂಪು ಬೊಟ್ಟದಿ ಲೆಕ್ಕ ತೋಜೊಂದುಲ್ಲ ರಾತ ಪೊರ್ಲು. ರೈಟ್, ರಿಯಲಿ ನೈಸ್. ಇಲ್ಲ ಪೋದೊಂಜಿ ರೆಸ್ಟ್ ಇದೆ ಪ್ಲೇ. ಥ್ಯಾಂಕ್ ಯು. ರೈಟ್. ಆ್ಯಂಡ್ ನೌ ಗೋಯಿಂಗ್ ಟು ದ ಜಡ್ಜಸ್. ಎರಡಕ್ಕೆ ಏನ್ಗ ಈರ್ಪನ್ಲೆ ಪ್ರಮೋದ್ ಸರ್, ಓವರ್ ಟು ಯು. ಪ್ರಮೋದ್ ಆಳ್ವಾ. ಸೊ ಒಂದು ಕಾನ್ಸೆಪ್ಟ್ ಏರ್ ಚೂಸ್ ಮಾಡ್ತೀನಿ ಸುನೀಲ್ ಸರ್. ಓಕೆ ದಯಪಂಡ ಯೂಶ್ವಲಿ ಎಂಕಲ್ ದಶಾವತಾರದ ಒಂಜಿ ಸ್ಟೋರಿ ದೆಪ್ಪರ ಎಂಕಲು ಯೂಶ್ವಲಿ ರಾಮಾಯಣ ದೆಪ್ಪನ ಒಂಜ ನಮ್ಮ ನರಸಿಂಹನ ಓವಂಡ ಆ್ಯಕ್ಟ್ ದೆಪ್ಪನಾಗ ಯೂಶ್ವಲಿ ಐನೇ ಎಲಬ್ರೇಟ್ ಮಾಡ್ತದೆ ಒಂಜಿ 10 minutesದ ಕಂಟಿನ್ಯೂ ಒಂಜಿ ಕಾನ್ಸೆಪ್ಟ್ ದೆತ್ತನ ಆಂಡ್ ಫುಲ್ ಒಂಜಿ ದಶಾವತಾರನ 5 minutes ಮಲ್ಪುನ್ ಬಂಡ ನಿಜವಾದ ಭಾರಿ ಬಂಗದ ಬೇಲೆ ಮಸ್ತ್ ಫಾರ್ಮೇಷನ್ಸ್ ಮಸ್ತ್ ಐಟಿರಿಗೆ ನೆನಪಿದ್ಯಾರ ಮಸ್ತ್ ಒಂಜಿ ಕೊರಿಯೋಗ್ರಫಿ ಉಂಡು. ಸೊ ಐಕಿರಿಗೆ ಒಂಜಿ ಹ್ಯಾಟ್ಸಪ್ ಅನ್ನೋದು ಇರಕ್ಕೆ ಬೊಕ್ಕ ಇನ್ನ ಕೊರಿಯೋಗ್ರಾಫರ್. ಸೊ ದಯಪಂಡ ಮಸ್ತ್ ರಿಸ್ಕ್ದ ಕಾನ್ಸೆಪ್ಟ್. ಸೊ ದಶಾವತಾರ ಯೂಶ್ವಲಿ ಎಂಕಲ್ ಪೂರ ಮಸ್ತ್ ನೆರ್ದು ದುಂಬುಲ ಮಸ್ತ್ ಮಲ್ತದ ಎಂಕಲ್ದ ಮಸ್ತ್ ರಿಯಾಲಿಟಿ ಶೋಸ್ ಪೂರ ದಶಾವತಾರ
ಹಿಂಗೆ ಪ್ರೆಸೆಂಟ್ ಮಾಡ್ತದ ಆ್ಯಂಡ್ ಕೆಲವುದ ಪೂರ ಹೊಸತ್ತು ಫಾರ್ಮೇಷನ್ಸ್ ತುಯರ್ ತಿಕ್ಕಂಡು ಸ್ಪೆಷಲಿ ಕೂರ್ಮ ಅವತಾರ ಅವಡ ಅವು ಮೌಂಟೇನ್ ಲಿಫ್ಟ್ ಮಲ್ಪುನ ಅವೊಂಜಿ ಹೊಸತ್ತು ತುಯರ್ ತಿಕ್ಕಂಡು ಆಯ್ದು ಬೊಕ ಭೂಮಿ ದತ್ತೊಂದು ಕೊಂಪಿನ ವರಾಹದ ಒಂಜಿ ಫಾರ್ಮೇಷನ್ ಅವು ಹೊಸತ್ತು ತಿಕ್ಕಂಡು ಆಯ್ದು ಬೊಕ ಇನ್ನು ವಾಮನ ಅವತಾರದಲ್ಲ ಒಂಚೂರು ಮೂಜಿ ಋಷಿನಕಲು ಬರ್ಪಿನಿ ಅವು ಪೂರ ಒಂಚೂರು ಪ್ರಾಪರ್ ನಿಕ್ಲು ಒಂಚೂರು ಎಕ್ಸ್ಪ್ಲೇನ್ ಮಾಡ್ತದ ಏನು ಮಾಡ್ತಾರೆ ಸೊ ದಶಾವತಾರಡ್ ಇರೇಗ ಪ್ರತಿ ಒಂಜಿ ಅವತಾರಲ ಸೆಲೆಬ್ರೇಷನ್ ಕೃಷ್ಣ ಅವತಾರಡ್ ಇರೇಗ ಅಷ್ಟಮಿ ಬರ್ಪುಂಡು ರಾಮ ಅವತಾರ ರಾಮ ಜಯಂತಿ ಬರ್ಪುಂಡು ನರಸಿಂಹ ಜಯಂತಿ ಬರ್ಪುಂಡು ಇರೇಗ ದಶಾವತಾರಡ್ ಓ ಕ್ಯಾರೆಕ್ಟರ್ ದೆತ್ತಂಡಲ್ಲಿ ಇರೇಗ ಸೆಲೆಬ್ರೇಷನ್ ಸೊ 10 ಸೆಲೆಬ್ರೇಷನ್ ಇರೋ ಒಟ್ಟಿಗೆ ಕಾಣ್ತಾರ ಸೊ ಅವು ಭಾರಿ ಮಲ್ಲ ಒಂಜಿ ದಾದವನ್ ಪೇರು ಒಂಜಿ ಧೈರ್ಯ ಪಡೋಡು ಇಂಚಿಂತ ಕಾನ್ಸೆಪ್ಟ್ ಮಲ್ಪಾರೆ 5 ನಿಮಿಷಡು ಸ್ಟಾರ್ಟಿಂಗ್ ಎಡ್ಡೆ ಬೋಂಡು ಸ್ಟಾರ್ಟಿಂಗ್ ಏನ್ ಬಂದು ಓಡೆ ಮುಟ್ಟ ಇದೇಗ ಆಲ್ಮೋಸ್ಟ್ ಕಲ್ಕಿದ ಅವತಾರ ಮುಟ್ಟ ನೀಟ್ ಅದು ಪ್ರೆಸೆಂಟೇಬಲ್ ಅದು ಪೋಡು ಲಾಸ್ಟ್ ಅನ್ನಗ ಒಂಚೂರು ಕ್ಲಮ್ಜಿ ಒಂದು ಬರ್ತೇನೆ ಜೋಕ್ಲು ಒಂಚೂರು ಮರತು ಬುಡಿಯ ಸ್ಟೆಪ್ಸು ಒಂಜಿ ಬಾಲ ಬೇಗನೆ ಪ್ರಾಪ್ ದತ್ತನ ತಾಳದ ವಿಟ್ಟಲದ ಲಾಸ್ಟ್ ಮಿನಿಟ್ ಮಲ್ತೀನಿ ನಿಕ್ಲೆ ವಿಟ್ಟಲನ ಏತು ದಿನ ಆತ ಪ್ರಾಕ್ಟೀಸ್ ಪೂರ ರೆಗ್ಲ ಎಕ್ಸಾಮ್ ಇತ್ತಂಡು ಸೊ ಏರ್ಲ ಅವೈಲೇಬಲ್ ಇತ್ತು ಜರ್ ಮೇರೆಗ್ಲ ಹುಷಾರ್ ಇತ್ತು ಜಿ 3-4 ಡೇಸ್ ಎಂಕ್ಲ್ ಪ್ರಾಕ್ಟೀಸ್ ದೆಪ್ಪರೆ ಆತಜಿ ಪೂರ ಎಕ್ಸಾಮ್ ದಕ್ಕಲೆ ಇನ್ನಿಲ್ಲ ಎಕ್ಸಾಮ್ ಆದೆ ಬತ್ತಿನ ಓಕೆ ಸೊ ನಿಕ್ಲೆಗ್ ಲಾಸ್ಟ್ ಬ್ಲಾಕ್ ವಿಟ್ಟಲನ ಬ್ಲಾಕ್ ಒಂಜಿ ವೇರೆ ಪರ್ಫೆಕ್ಷನ್ ಮಿನಿ ಆತುಂಡ ಈ ಆ್ಯಕ್ಟ್ ಓಡೆನಾ ಪೋತು ಸೊ ಅಲ್ಪ ದಾಯ್ಪಂಡ ಎಂಡಿಂಗ್ ಅರೆಗಾರನ ಕ್ರೌನ್ ಬೂಂಡು ಬಕ ಉಂತಿನ ಫಾರ್ಮೇಷನ್ಸ್ ಅಲ್ಪ ಒಂಚೂರ ಗಜಿಬಿಜಿ ಅಂಡೆ ಎಂಕ್ಲೆ ದಾಯ್ಪಂಡ ಅವು ನೀಟ್ ಪೋಂದಿತ್ತನ ಒಂಜಿ ಆ್ಯಕ್ಟ್ ಸಡನ್ ಎಂಕ್ಲೆಗ ಒಂಜಿ ಅವು ಕಾನ್ಸಂಟ್ರೇಷನ್ ತತ್ತಂಡ ಅವು ಒಂಚೂರು ಮೇ ಬಿ ಗೊತ್ತಾನೆ ಎಂಕ್ಲೆ ಪ್ರಾಕ್ಟೀಸ್ದ ಒಂಚೂರು ದಾಯ್ಪಂಡ ಒಟ್ಟಿಗೆ ಗ್ರೂಪುನು ಕಂತದು ಆಯ್ನ ಪ್ರಾಕ್ಟೀಸ್ ಕೊಡ್ದು ಆಯ್ತ ಮಿತ್ತಲ ದಶಾವತಾರ ಮಲ್ಪುಂಡು ಬಂಡ ಭಾರಿ ಮಲ್ಲ ಒಂಜಿ ಜವಾಬ್ದಾರಿ ಇತ್ತಿನಂಚಿಂತ ಒಂಜಿ ಬೇಲೆ ಸೊ ನೀಟ್ ಅದು ಮಲ್ತಲ್ಲ ಲಾಸ್ಟ್ದ ವಿನಿ ಒಂಚೂರು ಪರ್ಫೆಕ್ಟ್ ಅದು ನೀಟ್ ಬೈದಂಡ ಬೇತ ಲೆವೆಲ್ಗೆ ಪೋತು ಎನಿವೆ ನೆಕ್ಸ್ಟ್ ರೌಂಡ್ ವಿನಿ ಒಂಜು ವೇಳೆ ಸಿಲೆಕ್ಟ್ ಅಂಡ ಬೆಸ್ಟ್ ಅದು ಕೊರಲೆ ಮಸ್ತ್ ಶೋಕ್ ತೋಜು ಅಂಡ ಭಾರಿ ಶೋಕ್ನ ಮೇಕಪ್ ಮಸ್ತ್ ಪ್ರೆಸೆಂಟೇಬಲ್ ಅದು ತೋಜೊಂದುಲ್ಲಾರ ಪೂರ ಶೈನಿ ತೋಜೊಂದುಲ್ಲಾರ ಮಸ್ತ್ ಶೋಕ್ ತೋಜೊಂದುಲ್ಲಾರ ಸೊ ಆಲ್ ದ ಬೆಸ್ಟ್ ಗಾಡ್ ಬ್ಲೆಸ್ ಯು थैंक यू सो मच स्माइल माल ब्लैंक इट्स ओके थोड़ा 19-20 होगा राइट गोइंग टू आवर नेक्स्ट जज एल्टन जेफ ओके फर्स्ट ऑफ ऑल ಮಾತಿರಲ್ಲ ಪೊರ್ಲು ತೋಜೊಂದುಲ್ಲೆ ಓಕೆ ಸೀರಿಯಸ್ಲಿ ಅವು ಕಾಸ್ಟ್ಯೂಮ್ಸ್ ಅವಾರ್ಡ್ ಆಕ್ಸೆಸರೀಸ್ ಉಪ್ಪಾಡು ತರತ ಹೆಡ್ ಗೇರ್ಸ್ ಉಪ್ಪಾಡು ಆಲ್ ಆರ್ ಲುಕಿಂಗ್ ಬ್ಯೂಟಿಫುಲ್ ಆ್ಯಂಡ್ ಬಾಯ್ ಹ್ಯಾಂಡ್ಸಮ್ ಅಂದು ಪನ್ನಡ ನಿಜನ ಎಂಕಲ್ಲ ಐಟೆ ಲೆಕ್ಕ ಬಂತೀರ ಬ್ಯೂಟಿಫುಲ್ ಪಂಡೆ ಅಂದೆ ಓಕೆ ಪರ್ಫಾರ್ಮೆನ್ಸ್ ವೈಸ್ ಯಾನ್ 120%. ಸುನಿಲ್ ಸರ್ ಪಂಡಿಲಕ ಪ್ರಮೋದ್ ಅನ್ನ ಪಂಡಿಲಕ ಮಿಸ್ಟೇಕ್ ಆತಂಡು ಯಾನ್ 100% ಒಪ್ಪುವೆ ದಯಪನ್ನಗ ಇಟ್ ಈಸ್ ಡಿಫಿಕಲ್ಟ್. ಫಸ್ಟ್ ಆಫ್ ಆಲ್ ಇಟ್ ಈಸ್ ಅ ಹ್ಯೂಜ್ ಟಾಸ್ಕ್ ಪನ್ನೊಲಿ. ಓಕೆ 10 ನಿಮಿಷದ ಆ್ಯಕ್ಟ್ 5 ನಿಮಿಷಡ್ 10 ಸೆಲೆಬ್ರೇಷನ್ ತೂಪವನ್ನ ವಿಚ್ ಈಸ್ 120% ಡಿಫಿಕಲ್ಟ್. ಬಟ್ ಎನ್ನದಾದ ಕನ್ಸರ್ನ್ ಇತ್ತನಪನ ಫಾರ್ಮೇಷನ್ಸ್ ಪೂರ ಎಡ್ಡೆ ಇತ್ತನ್ ಬಟ್ ಇಟ್ ವಾಸ್ ಅನ್ಫಿನಿಶ್ಡ್. ಬ್ಯೂಟಿಫುಲ್ ಫಾರ್ಮೇಷನ್ಸ್ ಅಂಡ ಎಂಕ್ ಕರೆಕ್ಟರ್ ಒಂಜಿ ಫೋಟೋ ಕ್ಲಿಕ್ ರಿಜಿಸ್ಟರ್ ಆತೇಜ್ ಬತ್ತೆರ ಪೋಯರ್. ಸೊ ಇಟ್ ಹ್ಯಾಸ್ ಟು ಸಸ್ಟೇನ್ ಫಾರ್ ಅಟ್ ಲೀಸ್ಟ್ 3 seconds. ಬತ್ತೆರ್ 2 3 ಔಟ್ 2 ಔಟ್ ನೋ ರಾಂಗ್. ಸೊ ಯಾಂದದ ಪನ್ಪುನ ಫಾರ್ಮೇಷನ್ ಪೊರ್ಲುಡು ತೂಪೋಡಂಡ ದುಮ್ಮದೊಂಜಿ 2 ಸ್ಟೆಪ್ ಕಟ್ ಮಲ್ಪ್ಲೇತ. ಸೊ ಯು ವಿಲ್ ಗೆಟ್ ಅಟ್ ಲೀಸ್ಟ್ 2-3 seconds ಮೋರ್. ಎನ್ನ ಥಾಟ್ ಒಂದು ಮನ್ಪೋಲ್ ಇತ್ತಂಡು ಅವು ಮಂತದುಂಡ ದಿಸ್ ಆ್ಯಕ್ಟ್ ವುಡ್ ಹ್ಯಾವ್ ಬೀನ್ ಸಮ್ವೇರ್ ಎಲ್ಸ್. ಫಾರ್ಮೇಷನ್ ಎಡ್ಡೆ ಇತ್ತನ್ ಆಂಡಲ ಐ ಕುಡನ್ ಸಿ ಇಟ್ ವಾಸ್ ಅಗೇನ್ ಅ ಲಿಟಲ್ ಮೆಸ್ಸಿ. ಜೋಕ್ಲು ಪಿದೈಪೋತ್ ಪ್ರಾಪ್ ಕನ್ಪುನಾವಡ್ ಒಂತೆ ಮೆಸ್ಸಿ ಇತ್ತಂಡು. ಸರ್ ಪಂಡಿಲಕ ತಾಳ ಬೇಗ ಬೈದನ್ ಕೈಟ್ ನೆತ್ತ ಕೊಂಬುಲಕ ಒಂಜಿ ವೈಟ್ ಪ್ರಾಪ್ ಇತ್ತಂಡು ಅವಲ ಈ ಸೈಡ್ ಬೈದನ್ ಈ ಸೈಡ್ ಬೈಜಾಂಡ್. ಸೊ ದೇರ್ ವೇರ್ ಲೈಕ್ ಯು ನೋ ಫ್ಲಾಸ್ ಇತ್ತನ್. ಇಟ್ ಕುಡ್ ಹ್ಯಾವ್ ಬೀನ್ ಬೆಟರ್. But I think lack of practice, I felt. Okay, so no worries. Nevertheless, I wish you all the luck and God bless you all. Thank you. Thank you so much, judges. Congratulations. Good feedback. But akil daig negative panper panda next time malpanaga you have to be better than what you are. So congratulations to the whole team. Bari shokud maldar appagetina smile kodora varade. Everybody keep smiling.
ಎಸ್ ಎವ್ರಿ ಜರ್ನಿ ಈಸ್ ಡಿಫಿಕಲ್ಟ್ ಇನ್ನು ಈರು ಒಂದು ಡುಗುಡುಗು ಮಲ್ತೊಂದಿತ್ತಿನ ಅವಳು ಕೂಲು ಒಂದು ಖುಷಿ ಇಟ್ಟು ತೂಪುನಕಲ್ ಅಪ್ಪಗ ಮೂಲ ಅಂಚನೆ ಎತ್ತೇರು ಸೊ ಲೆಟ್ಸ್ ಹಿಯರ್ ಫ್ರಮ್ ಪ್ರಿಯಾಂಕಾ ವಿಚ್ ವಾಸ್ ಯೋರ್ ಡಿಫಿಕಲ್ಟ್ ರೌಂಡ್ಸ್ ಇನ್ ದ ಹೋಲ್ ಜರ್ನಿ ಡಿಫ್ರೆಂಟ್ ರೌಂಡ್ಸ್ ಇತ್ತು ಇರೇನು ಮಸ್ತ್ ಫಿನಾಲಿ ರೌಂಡ್ ಓಕೆ ದಾಯಿಗೆ ಕಷ್ಟ ಅಂದ್ರೆ ಬಟ್ ಗ್ರೂಪ್ ಇಸ್ ಡಿಫಿಕಲ್ಟ್ ಇಜಿನ ಫ್ಯಾಮಿಲಿ ದೊಟ್ಟಿಗೆ ಮಲ್ಪನ ಇಸ್ ಡಿಫಿಕಲ್ಟ್ ವೈ ಗ್ರೂಪ್ ದಟ್ ಫೈನಲ್ ರೌಂಡ್ ವಾಸ್ ಡಿಫಿಕಲ್ಟ್ ಫೈನಲ್ ಪಂಡ ಪ್ರೆಷರ್ ಇತ್ತಂಡೆ ಪ್ರೆಷರ್ ಎಸ್ ಎಕ್ಸಾಕ್ಟ್ಲಿ ರೆಸ್ಪಾನ್ಸ್ ಒಂಜಿ ತದನ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಒಪ್ಪು ಮಾತೆರೆಗ್ಲ ನಮ್ಮ ಮೆತ್ತ ಅಂಚಾದು ರೈಟ್ ಸೊ ಹೌ ಡಿಡ್ ಯು ಲೈಕ್ ದಿಸ್ ಪರ್ಫಾರ್ಮೆನ್ಸ್ ಪೂರರ್ಲ ಮಸ್ತ್ ಬ್ರೈಟ್ ತೋಜೊಂದುಲ್ಲೆರ ಆನ್ ಸ್ಟೇಜ್ ಮೇಡಮ್ ಈರ್ಲ ಕೃತಿ ಮ್ಯಾಮ್ ಬೊಕ್ಕ ಒಂಜಿ ದಶಾವತಾರನ ವಿದಿನ್ 5 minutes ಈತ್ ಪೊರ್ಲುಡು ತೋಜ್ಪಾಯರೆ ಬೊಕ್ಕ ಈತ್ ಪ್ರಾಪ್ಸನ್ ನೆನಪು ದೀಪುನನೆ ಮಸ್ತ್ ಬಂಗದ ಬೇಲೆ ಐನು ಓಲ್ಪೊಂಡು ನಾಡೊಂದು ಬರ್ಪಿನನೆ ಬಾರಿ ಮಲ್ಲ ಟಾಸ್ಕ್ ಅವು ಐನೆಕುಲ್ ಮಾತಾರ್ಲ ಬಾರಿ ಪೊರ್ಲುಡು ಮಲ್ತಾರೆ ಬೊಕ್ಕ ವಿಷ್ಣುನ ಅವತಾರನ ಗರ್ಲ್ಸ್ ಪವರ್ದು ಇದು ಮಲ್ತೇರೆ ಸೊ ಇಟ್ಸ್ ಅ ನೈಸ್ ಆಕ್ಟ್ ಥ್ಯಾಂಕ್ ಯು ಆ್ಯಂಡ್ ಸೀಸನ್ 6 ಮಾಮ್ಲ ಉಲ್ಲೆರೆ ಸಪೋರ್ಟ್ ಮಲ್ಪೆರೆ ಸೀಸನ್ 8 ದಟ್ಸ್ ದ ಗುಡ್ ಥಿಂಗ್ what I felt. Thank you. All the best to all. Thank you so much. Vishnuna avatarana Lakshmi nakulu bartadu maltadiru. That is really nice. Yeah, onji Vishnu. Don't worry. Here onji exception. Ave irna pudar dade bandar iru Manvit O class. Iregla exam avondunde. Akilla banda ora attindige kudora undige. Banda iru ora attinit pass atarade. Mic korle. ಎಕ್ಸಾಮ್ ಆಂಡಕ್ಕೆ ಉಂಡೆ ಪಂಡರ್ ಹೊರ ಆತಂಡು ಕುಡೋರ ಉಂಡು ಪಂಡ ಹೊರ ಆತಿನ ಇಟ್ಟು ಪಾಸ್ ಆತಾರೆ ಪಾಸ್ ಆತಾರೆ ಪಂಡ ಯೂನಿಟ್ ಟೆಸ್ಟ್ ಆತಂಡು ಫೈನಲ್ಸ್ ನನ್ನೆಲ್ಲ ಉಂಡು ಅಂಚಪ್ಪ ನೋಡತ್ತೆ ಹೊರ ಆತನೆ ನಾನು ಕೂಡ ಕುಲ್ಲ FA4 FA3 ಪುನತಿ ನದಿ FA4 FA3 FS ಯಾನ್ ಚೂರು ಓಲ್ಡ್ ಡೇಟೆಡ್ ಅತ್ತೆ ಗೊತ್ತು ಜಿಂಗ್ಲಿಗೆ FA1 FA2 FA3 ಇತೆ FA4 ಆಂಡೆ FA3 ಆಂಡೆ FA3 ಎಂಗ್ಲೆ ಕ್ಲಾಸ್ ಟೆಸ್ಟ್ ಉಂಡು ಫೈನಲ್ ಎಕ್ಸಾಮ್ ಆತೆ ರೈಟ್ ಎನಿವೇಸ್ ಗುಡ್ ಎಫರ್ಟ್ಸ್ ಆ್ಯಂಡ್ ಮ್ಯಾಮ್ ಪನ್ನಿಲೆಕ್ಕನೆ ಮಸ್ತ್ ಪ್ರಾಪ್ಸ್ ಇತ್ತು ನೆನಪದಿಯರೆ ಎಕ್ಸಾಮ್ ಬರತ್ತೆ ಬೈದಾರು ಒಂಜ ಪ್ರಾಪ್ಸ್ ನೆನಪದೀತಾರೆ ಈಜಿನ ಎಕ್ಸಾಮ್ದ ಪೋರ್ಷನ್ ನೆನಪದೀತಾರೆ ಹೆಂಗೆ ಗೊತ್ತು ಜಿ ರಡ್ಲ ಈರು ಪೋಕ್ರಿ ಇನ್ ಗೊತ್ತುಂಡು ಹೆಂಗೆ ಇಡೀ ಗ್ರೂಪ್ ನೀರೇ ಪೋಕ್ರಿ ಬಟ್ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ್ನ ಪೂರ ಸಪೋರ್ಟ್ ಇತ್ತಿನ ಹಿಡ್ದು ಆ ಥರ ಕಂಟೆಸ್ಟೆಂಟ್ಸ್ ಲೈಕ್ ದಿಸ್ ಕೆನ್ ಕಮ್ ಅಂಡ್ ಶೈನ್ ಆನ್ ದಿಸ್ ಸ್ಟೇಜ್ ಥ್ಯಾಂಕ್ ಯು ಫಾರ್ ದ ಹೋಲ್ ಟೀಮ್ ಅ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್ ಆ್ಯಂಡ್ ಸುನಿಲ್ ಆ್ಯಂಡ್ ಶ್ವೇತಾ ವೆಲ್ ಡನ್ ಸೊ ನೆಕ್ಸ್ಟ್ ರೌಂಡ್ ಆದಾಪುಣ್ಣ ಗೊತ್ತು ಜಿ ಬಟ್ ಫಾರ್ ನೌ ಫಾರ್ ರೀಚಿಂಗ್ ಟಿಲ್ ಹಿಯರ್ ಕ್ಯಾನ್ ವಿ ಹ್ಯಾವ್ ಅ ಬಿಗ್ ಶೌಟ್ ಔಟ್ ಯೇ ತ್ರಿತಿ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಗುಡ್ ಲಕ್ Welcome back after the break to Shashi Detergent Presents Dance Mummy Dance Season 8. ವೇದಿಕೆಯಲ್ಲಿ ಆಗ್ತಾ ಇದೆ ಸೆಮಿಫಿನಾಲೆ ಗ್ರೂಪ್ ರೌಂಡ್ ಆ್ಯಂಡ್ ಬರ್ತಾ ಇದ್ದಾರೆ ಹಲವಾರು ಸೆಲೆಬ್ರೇಷನ್ನ ಜೊತೆಗೆ ಪ್ರತಿಯೊಬ್ಬರ ಜೀವನದಲ್ಲಿರುವಂತಹ ದೊಡ್ಡ ಸೆಲೆಬ್ರೇಷನ್ ಅಂತ ಹೇಳಿದ್ರೆ ಇತ್ತೀಚೆಗಂತೂ ಅದು ಅತಿ ದೊಡ್ಡ ಸೆಲೆಬ್ರೇಷನ್ ಒಂದು ದಿವಸದ ಮದುವೆಯಲ್ಲಿ ಹಲ್ದಿ ಬರುತ್ತೆ ಸೆಲೆಬ್ರೇಷನ್ ಬರುತ್ತೆ ಮದರಂಗಿ ಬರುತ್ತೆ ಕಾಕ್ಟೇಲ್ ಬರುತ್ತೆ ರಿಸೆಪ್ಷನ್ ಬರುತ್ತೆ ಏನೆಲ್ಲ ಸೆಲೆಬ್ರೇಷನ್ ಇದೆ ಇದೆಲ್ಲವನ್ನು ಒಟ್ಟು ಮಾಡಿ ಮದುವೆ ಅನ್ನುವಂಥ ಕಾನ್ಸೆಪ್ಟನ್ನು ತಗೊಂಡು ಬರ್ತಾ ಇದ್ದಾರೆ ನಮ್ಮ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಜೋರಾದ ಚಪ್ಪಾಳೆಯೊಂದಿಗೆ ಲೆಟ್ಸ್ ವೆಲ್ಕಮ್ ದ ಸೆಮಿಫೈನಲಿಸ್ಟ್ ಹರ್ಷಿನಿ ಆನ್ ಸ್ಟೇಜ್ ವಿತ್ ದ ಗ್ರೂಪ್ ಒಂದು ತುಳುನಾಡು ಮೂಲು ಮಣ್ಣು ಮುನಿಯೋಡು ಸಂಸ್ಕಾರ ಉರಿಯೋಡು ನಮ್ಮಿ ಪುಣ್ಯದ ಮಣ್ಣುಡು ಮದಿಮೆ ಪಂಡ ರಡ್ಡು ಊರುದ ಸಂಗಮ ಬಲೆ ಬಟ್ಲರ್ ಬರ್ಪುನ ಪೊರ್ತಾಂಡು ನಮ್ಮ ಗುಳಿತಡೆ ಪೋಯಿ
చెప్తున్నావు చైపినవు మేరే మైమే చెట్టంటే బతుకున్నవే నరమాన్య ప్రేమే కేల్కా ఉల్లారే దేవే ఆరే మూలతా మన్నేకు బంగారు పట్లేరే లేలే పాడిగా పాడి లేలే ಇನಿ ನಮ್ಮ ಊರುದ ನೇಮತ ಅಡೆಪೋದು ದೈವದ ಆಶೀರ್ವಾದದ ತುಣುಗ ಹೊಸ ಮದುಮಾಯ ಮದುಮಾಲು ಇರ್ನ ಆಶೀರ್ವಾದಗೂ ಬೈದೇರು పొన్ను మదిమాయ బొక్క పుంజు బంజిడు బత్తిన జోకులు పుట్టందంట ఆ జోకులే కాదు అభ్యతే ಸಮಯ ಸಂದರ್ಭದ ಕಾಲೋಡು ಶುಭ ಕಾರ್ಯ ಶುಭ ಲಗ್ನತೆ ರಡ್ಡು ಜನ ಕೋರಿನ ಪಾತ್ರದ ನಾಲೈ ತತ್ತುಂಡ ಮೈ ಮರೆತು ಹೆಜ್ಜೆ ಇಟ್ಟರೆ ನಾಶವಾಗದೆ ಜಿಫಾಲಿನಾಲಿಗೆ ಹೊರಗೆ ಚಾಚಿದೆ ಜಿಫಾಲಿನಾಲಿಗೆ ಹೊರಗೆ ಚಾಚಿದೆ ನುಂಗಿ ಹಾಕುವ ತವಕ ತೋರಿದೆ ಕಾಂತಾರ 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 ಹರ ಹರ ಭಯಂಕರ Oh
ಆಹಾ ಒಂದು ಮದುವೆ ಅಂತೆ, ಇಂಥ ಒಂದು ಮದುವೆ ಅಂತೆ. ಪೀಟಿಗೆ ಪಾಡ್ನಾಗೆ ಅನ್ಪಂಡಿತ್ತೆ ಮದುವೆ ಪಾಂಡ ಇನ್ನಿತ ದಿನೊಟ್ಟು ಮದರಂಗಿ ದಾನೆ, ಹಲ್ದಿ ದಾನೆ, ರಿಸೆಪ್ಷನ್ ದಾನೆ, ಕಾಕ್ಟೇಲ್ ದಾನೆ, ಪಾರ್ಟಿ ದಾನೆ ಅಂದ್ ಆಡ ಓಲ ಇಚ್ಚಾದಿನ ಒಂಜಿ ವಿಚಿತ್ರವಾಯಿನ ಮದುವೆ ಉಂದು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಕ್ರಿಯೇಟಿವಿಟಿನ ಸ್ಟೇಜಿಗೆ ಅಂದಾರು ಆ್ಯಂಡ್ ಸೋ ಒಥೆಂಟಿಕಲಿ ಓಲ್ಡ್ ಫಾರ್ಮ್ನ ಸ್ಟೇಜಿಗೆ ಅಂದಾರು. ಥ್ಯಾಂಕ್ ಯು ಸೋ ಮಚ್. ಮದ್ಮಾಲ್ ಒಲ್ಲೇರು ಮದ್ಮಾಲ್ ಹಾಂ ಮದ್ಮೆ ನಿಕ್ಲಿನ ದೂರ ದೂರ ಅಂತೈನ ಮದ್ಮೆ ಒಟ್ಟೊಟ್ಟಿಗೆ ಉಂತೋಡಿ ಇಜ್ ಮಲ್ಲೆ ಆರ್ ಫುಲ್ ಸೀರಿಯಸ್ ದತ್ತೊಂಡೆ ರೈಟ್ ರೈಟ್ ವಂಡರ್ಫುಲ್. ಸೊ ಬಾರಿ ಒಂಜಿ ಡಿಫ್ರೆಂಟ್ ಕಾನ್ಸೆಪ್ಟ್ ದ ಒಂಜಿ ಮದ್ಮೆ ಐಡ್ ದುಂಬು ಮದ್ಮೆನ ಮಲ್ಪೈನಾರು ಪಂಡ ಕಾನ್ಸೆಪ್ಟ್ನ ತರೆಟ್ ಕಂತಿನಾರು. ಕೊರಿಯೋಗ್ರಾಫರ್ ಆರೇನು ಒಂಚೂರು ಸ್ಟೇಜಿಗೆ ತೊಂದು ಬರೋಡು. ಕ್ಯಾನ್ ವಿ ಹ್ಯಾವ್ ದ ಕೊರಿಯೋಗ್ರಾಫರ್? ಆರೆಗ್ ಮದ್ಮೆದ ಒಂಜಿ ಬಿಸಿಟ್ ಕುಜಾಲ್ ಕತ್ತಾರಲ್ಲ ಪುರ್ಸೊತ್ತಿಜ್ಜಿ. ಎಸ್ ಗುರು ಸ್ಟೇಜಿಗೆ ಬರ್ಪೇರು ಪನ್ನೆಂಡ ಆರ್ನಾಗ ಟೀಮ್ ಬರ್ಪುಂಡು ಪನ್ನೆಂಡ ದಾದಾಂಡ ಒಂಜಿ ವಿಭಿನ್ನತೆ ಉಂಡೆ ಕ್ರಿಯೇಟಿವಿಟಿ. ಬಟ್ ಇಂಚಿನ ವಿಭಿನ್ನತೆ ಎಂಕಲ್ ತೂತುಜ ವಾಟ್ ವಾಸ್ ದಿಸ್ ಇನ್ ಮೈಂಡ್ ಉಂದುಲ ಇರ್ದಾದ ಥಾಟ್ ಮಲ್ತಿತ್ತಾರೆ ಒಂದೇನು ಮಲ್ಪೋಡು ಪಂಡದೆ ಅಂದು ಮಲ್ತಿತ್ತ ಎಂದಿತ್ತ ಡಿಫ್ರೆಂಟ್ ಅದು ಮಲ್ಪೋಡು ಬಂದು ಒಂದಾಗ ರಿಸರ್ಚ್ ಒಲ್ಪಾಡ್ದು ಮಲ್ತೀನಿ ಇಂಚ ಮದ್ಮೆ ದಪ್ಪಗ ಅಂಚ ಮಲ್ಪೇರು ಇಂಚ ಮಲ್ಪೇರು ಅತ್ತೆ ಇದು ಒಂದು ಫುಲ್ ಕಾಲ್ಪನಿಕವಾದ ಮಲ್ದಿ ನಾವೇ ಏಜ್ ಪಂಡ ಲಾಸ್ಟ್ ಸೀಸನ್ ಐದು ದುಮ್ದ ಸೀಸನ್ ಪೂರ ಮದ್ವೆ ಮಲ್ತಿತ್ತೇರತ್ತ. ಸೊ ಅವು ಟೀಮ್ ಬೇತಕ್ಲ ತೂದಿತ್ತೆ. ಸೊ ಪೂರೆಲ್ಲ ಕಲರ್ಫುಲ್ ಆದ ಮಲ್ಪೇರತ್ತ ಒಂಜಿ ತೂಕ ಬೊಕ್ಕ ಮಕ್ಕಳ ಮಿದ್ದೈರ್ಯ ಜೋಕಲ್ನ ಮಿದ್ದೈರ್ಯ ಬೊಕ್ಕ ಟೀಮ್ನ ಮಿದ್ದೈರ್ಯ ತೂದು ಮಲ್ತೀನಿ. ಓಕೆ ಕುಡೊಂಜಿಗೆ ಏನು ನೋಡಿರ್ತೀನಿ ಸಿಲೆಕ್ಷನ್ ಆಫ್ ಸಾಂಗ್ಸ್ ಒಲ್ಪಾಡ್ದು ಪೂರ ಕಂತಾರಂದು ಗೊತ್ತುಜಿ. ಫಸ್ಟ್ದ ಒಂಜಿ ಸಾಂಗ್ ಭಾರಿ ಖುಷಿ ಅನ್ ಫಸ್ಟ್ದ ಒಂಜಿ ಸಾಂಗ್ ಹೋಗು ಬನ್ಲೆ ತುಡಾರ್ದ ಎಸ್ ಅವು ಫುಲ್ ಲಿಪ್ ಸಿಂಕಿಂಗ್ ಅವಲ ಒಂದಿತ್ತೀನಿ ಅವಳು ಡೈರೆಕ್ಟ್ ರಾಹುಲ್ ಕುಲ್ದೇರು. ಸೊ ತುಡಾರ್ ಫಿಲ್ಮ್ದ ಸಾಂಗ್ ಐದು ಬೊಕ್ಕ ಬಂಗಾರ ಪಟ್ಲೇರ್ ಬತ್ತಂಡು ಐದು ಬೊಕ್ಕ ಕಾಂತಾರ ಬತ್ತಂಡು ಎಂಗ್ಲ ತುಳುನಾಡ್ದ ಸುಮಾರು ಬತ್ತಂಡು ಮಸ್ತ್ ಖುಷಿಯಾನಿ. ಲಾಸ್ಟ್ದ ಮದ್ಮೆ ಪೂರ ಆಂಡ್ ರಿಸೆಪ್ಷನ್ ತುನಾಗ ಮೇರ್ ಕಾರಿಗೆ ಕೋಲ್ ಕಟ್ಟೊಂದು ಬರೋದಿಲ್ಲ ಫುಲ್ ಯೋ ಪರ್ಫೆಕ್ಟ್. ಅವು ಒಂಜಿ ರಿಸೆಪ್ಷನ್ದ ಕಾಕ್ಟೇಲ್ ಭಾರಿ ಖುಷಿ ಆಂಡ್ ಅವು ಕಾನ್ಸೆಪ್ಟ್ ಗೊತ್ತಾಯ್ತು ಆರು ಫುಲ್ ಸೀರಿಯಸ್ ಬತ್ತೆ ರೈಟ್ ಎಂಟ್ರಿ ಹೌದಾದೆ ಥಾಟ್ ಒಂಜೆ ದುಮ್ದ ಕಾಲಡ ಉಪ್ಪರ ಯೂಸ್ ಮಾಡ್ತೊಂದಿತ್ತಾರತ್ತ. ಸೊ ಅವೊಂಜಿ ವಾವ್ ಅರೆ ಎಲಿಮೆಂಟ್ ಉಪ್ಪಾಡು ಬಂದು ಒಂಜಿ ಎಲಿಮೆಂಟ್ ಪಾಡು ಆರ ಆತ ಸೀರಿಯಸ್ ದಾನೆ ಆಯ್ನ ಅಪ್ಪಗ ಫುಲ್ ಅದೇ ಸರ್ ರೈಟ್. ಎನಿವೇಸ್ ವೆಲ್ ಡನ್. ಇಟ್ ವಾಸ್ ಅ ಬ್ಯೂಟಿಫುಲ್ ಡಿಸ್ಪ್ಲೇ. ಈ ವೇದಿಕೆಡೆ ಏತ್ ವಿವಿಧತೆ ಬರ್ಪುಂಡು ಏತ್ ಕ್ರಿಯೇಟಿವಿಟಿ ಬರ್ಪುಂಡು ಎಂಕ್ಲೆ ಖುಷಿ ಆಪುಂಡು. ಸೊ ಮದ್ಮೆ ಪನ್ಪುನ ಆಯ್ತಾ ಒಂಜಿ ಸೆಲೆಬ್ರೇಷನ್ ಇಂಚಲ ಮದ್ಮೆ ಆವೊಂದಿತ್ತುಂಡಿಗೆ ಮೇರ್ನ ಕಲ್ಪನೆಡೆ ಹೆಂಗೊತ್ತು ಜಿಂಚ ಆವೊಂದಿತ್ತನ ಅಂದು ಕಲ್ಪನೆಡೆ ಇಂಚಲ ಆವೊಂದಿತ್ತಡಿಗೆ ಐಟೆ ಒಂಜಿ ಭೂತಾರಾಧನೆ ದೈವಾರಾಧನೆ ಭಕ್ತಿ ಐನ್ ಪೂರ ಕಂದಾರು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಗೆಟಿಂಗ್ ದ ಹೋಲ್ ಎಲಿಮೆಂಟ್ಸ್ ಟುಗೆದರ್. ಸೊ ಜಡ್ಜ್ನ ಅವತ್ತಿಡ್ದಾದ ಪನ್ಪೇರು ಅಕಲ್ ಪನ್ಪೇರು ಬಟ್ ವೆಲ್ ಡನ್. ಹರ್ಷಿನಿ ಫಾರ್ ಯು. ರೈಟ್ ಸೆಮಿಫಿನಾಲೆ ರೌಂಡ್ ಗ್ರೂಪ್ ಪರ್ಫಾರ್ಮೆನ್ಸ್ ಎಂಚ ಒಂದುಂಡು ಪರ್ಫಾರ್ಮ್ ಮಾಡ್ತದೆ. ಫಸ್ಟ್ ಆಫ್ ಆಲ್ ಏನು ಪೂರ ಟೀಮ್ ಥ್ಯಾಂಕ್ ಯು ಪನ್ಪೆ ಎಕ್ಸಾಮ್ದ ನಡುಟು ಎನ್ನೊಟ್ಟು ಬೈದೆ ಪ್ರಾಕ್ಟೀಸ್ ಮಲ್ಪೆರೆ. ಸೊ ಬಿಗ್ ಅಪ್ಲಾಸ್ ಟು ದೆಮ್. ಓ ಎಕ್ಸಾಮ್ ಆವೊಂದುಂಡೆ ಆಯ್ತು ನನ್ನ ಆವಡೆ ಆವೊಂದುಂಡಾಗಲ್ಲ ಆವೊಂದುಂಡೆ ಏ ಜನಕ್ಕೆ ಎಕ್ಸಾಮ್ ಆವೊಂದುಂಡು ವೆರಿ ಗುಡ್ ಸೂಪರ್. ಎಕ್ಸಾಮ್ ಆವೊಂದು ಇಪ್ಪುನಾಗ ಇಂಚ ಕಲ್ಚರಲ್ ಆಕ್ಟಿವಿಟೀಸ್ ಪಾರ್ಟಿಸಿಪೇಟ್ ಮಲ್ಪೋಡಿಗೆ ನಾನು 10th ಎಕ್ಸಾಮ್ ಬೋರ್ಡ್ ಬರೋನಾಗ ರಾತ್ರಿ ಇಡೀ ಯಕ್ಷಗಾನ ಮಲ್ತದೆ ಎಕ್ಸಾಮ್ ಪೋಯಿನ್ ಮಾರ್ಕ್ಸ್ ಲೆಡ್ಡೆ ಬೈದುಂಡು. ಸೊ ಅಂಚ ಎಕ್ಸ್ಟ್ರಾ ಕರಿಕ್ಯುಲರ್ಸ್ ಇಡುತ್ತಿಂಡ ಜಾಸ್ತಿ ಎಫರ್ಟ್ಸ್ ಪಾಡುವಾರು. ಸೊ ಇನ್ ದ ಮೈಂಡ್ ಯು ವಿಲ್ ಬಿ ಲೈಕ್ ಓ ಅಂಚ ಮಲ್ದೆ. ಸೊ ಹ್ಯಾವ್ ಟು ಗಿವ್ ಜಸ್ಟಿಸ್ ಟು ದಿಸ್. ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಆಲ್ ದ ವೆರಿ ಬೆಸ್ಟ್ ಆ್ಯಂಡ್ ಆಲ್ ದಿ ಅದರ್ಸ್ ಹೂ ಹ್ಯಾವ್ ಸಪೋರ್ಟೆಡ್. ಪಟ್ಲೇರು ಒಂಜಿ ಬಾರಿ ಶೋಕದ ಪಟ್ಲೇರು ತಿಕ್ಕಿದೇರು ಭಾರಿ ಶೋಕದ ಪಟ್ಲೇರು ಅಜ್ಜರು ಅಲ್ಲೇರು ಅಜ್ಜೇರೆ ಪಾಪ ಪ್ರಾಯ ಅದು ಈತೆ ಪೋಪೆರನ್ನೇ ನೋಡು ಆತ ಶೋಕದ ಒಂಜಿ ಅಜ್ಜೇರು. ಲೈಕ್ ಎವ್ರಿ ರೋಲ್ ಗಿವ್ಸ್ ಜಸ್ಟಿಸ್ ಟು ದ ಹೋಲ್ ಥಿಂಗ್. ಫಸ್ಟ್ಗೆ ಬತ್ತಿನ ಒಂಜಿ ಪಿಟ್ಟೆ ಓಯ್ ಓಪನಿಂಗ್ ಆಕ್ಟ್ ಅಂತ ಪನ್ಪೇರು. ವಿ ಯೂಶಲಿ ಸೇ ದ ಶೋ ಸ್ಟಾಪರ್. ಇನ್ನಿತ ಫುಲ್ ಶೋ ದ ಶೋ ಸ್ಟಾಪರ್. ಆರೆಗ್ ದಾದ ಅಂದ ಅರ್ಥ ಐಜಿ ಆಂಡಾಗ ಆರೆಗೊಂಜಿ ತಾಟಿದ ಶಬ್ದ ರೈಟ್. ಆ್ಯಂಡ್ ಈವನ್ ದಟ್ ಸಿಂಪಲ್ ರೋಲ್ ಫಸ್ಟ್ಗ ಮದ್ಮಲೆಗೆ ಬತ್ತದೊಂಜಿ ಹಾರ ಪಾಡ್ದು ಕುಲ್ದಿನ ಒಂಜಿ ಪೊಣ್ಣು. ಎಸ್ ಸೋ ಮಚ್ ಆಫ್ ರಿಯಲಿಸ್ಟಿಕ್. ನಾನು ಪೂರ ಪೊಂಡ ಬೊಕ್ಕ ಜಡ್ಜಸ್ ಎಂಕ್ ನೆರ್ಪೇರು. ಸೊ ಅಕಲ್ನ ಕಮೆಂಟ್ಸ್ಗ್ಲಕ್ಕೆ ಏನ್ಗ ಬಟ್ ವೆರಿ ವೆರಿ ಬ್ಯೂಟಿಫುಲ್ ಆ್ಯಕ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಓವರ್ ಟು ದ ಜಡ್ಜಸ್ ಗೋಯಿಂಗ್ ಟು ಪ್ರಮೋದ್ ಆಳ್ವಾ ಸರ್. ಮದ್ಮೆದ ಇವೆಂಟ್ ಮ್ಯಾನೇಜರ್ ಪಾತಿರ್ಗ ಭಾರಿ ಕಮ್ಮಿ ಮಲ್ದೇರಿ ಭಾರಿ ಕಡಿಮೆ ಮಲ್ತೇರಿ. ಗುರು ಸರ್ ಸ್ಪೆಷಲಿ ಗುರು ಸರ್ನ ಗ್ರೂಪ್ ಡಾನ್ಸ್
ಆ್ಯಂಡ್ ಗುರು ಸರ್ನ ಕೊರಿಯೋಗ್ರಫಿ ಪಂಡ ಯಾನ್ ಮೇ ಬಿ ಮದ್ಮೆದ ಕಾನ್ಸೆಪ್ಟ್ ದೆತ್ತೇರು ಪಂಡ ಮೇ ಬಿ ಒಂಜಿ ಸಂಜೆ ಲೀಲ ಬಂದು ಸರಿಯ ರಾಜಶ್ರೀ ಹಮ್ ಆಪ್ಗೆ ಹೇಕೋ ಅಂತ ಜೂತೆ ದೇದು ಅಂಚೆ ಫುಲ್ ಕಲರ್ಫುಲ್ ಅದು ಪಾಲ್ಪ ಏತ್ ಪ್ರಾಪ್ಸ್ ಪಂಚ ಪುರ ಎಂಜ ಒಂದು ಕಂಟಿನ್ಯೂಸ್ ದಾದ ಪಂಡ ತದ್ವಿರುದ್ಧ ಆದಿತ್ತು ದಯಪಂಡ ಒಂಜಿ ನಾಗಾಭರಣದ ಮೂವಿನ ತೂಯಿನ ಅಂಚೆನ ಓಲು ಸಂಜೆ ಲೀಲ ಬಂದ್ಸಲಿ ಓಲ್ ನಾಗಾಭರಣ ಸೊ ಮಸ್ತ್ ಡಿಟೇಲ್ ಅದು ಇವನ್ ಅಕ್ಲ ಕಾಸ್ಟ್ಯೂಮ್ ದ ಕಲರ್ ಕಾಂಬಿನೇಷನ್ ಆವಡು ಇವನ್ ಪ್ರಾಪ್ಸ್ ಆವಡು ವೆರಿ ಬ್ಯೂಟಿಫುಲಿ ಇವನ್ ಎಂಚಿನ ಪ್ರಾಪ್ಸ್ ಅಕ್ಲು ಯೂಸ್ ಮಾಡ್ತೇರು ಪ್ರತಿಯೊಂದು ಪ್ರಾಪ್ಗೆ ಒಂಜಿ ಮೀನಿಂಗ್ ಇರ್ತದೆ ಅಕ್ಲ ಹೇರ್ಗೆ ಪಾಡ್ದಿನ ಕುಜಲ್ಗೆ ಪಾಡ್ದಿನ ಫ್ಲವರ್ ಆವಡು ಆತು ಒರಿಜಿನಾಲಿಟಿ ಇತ್ತು ಸೊ ಅವು ಮಸ್ತ್ ಖುಷಿ ಅಂಡು ಗುರು ಸರ್ ಕೊರಿಯೋಗ್ರಾಫಿ ಏಪಲ ದದಾಂಡಲ ವಿಭಿನ್ನ ಕನ್ಪಾರಿನ ಕೊರಿಯೋಗ್ರಾಫಿಡೆ ಸೊ ಇನ್ನಿಲ್ಲ ಇಂಕ್ಲೆಗ್ ಮಸ್ತ್ ಡಿಫ್ರೆನ್ಸ್ ಯೂಶಲಿ ಸೆಲೆಬ್ರೇಷನ್ ಪಂಡ ಇಂಕ್ಲೆ ಗೊತ್ತುಪ್ಪನಿಗೆ ಮದ್ಮೆದ ದಾದ ಇರ್ ಪಂಡಿನ ಇಂಚೆನೆ ಇಂಕ್ಲೆ ಆಲ್ಮೋಸ್ಟ್ ರೆಡ್ ಸೀಸನ್ ಮದ್ಮೆದ ಕಾನ್ಸೆಪ್ಟ್ ತೂದಿತ್ತ ಸೊ ಇಂಕ್ಲೆ ಕೊಂಚ ಇಮ್ಯಾಜಿನ್ ಇತ್ತು ಇಂಚೆನೆ ಡಾನ್ಸ್ ಬರ್ಪುಡು ಆ್ಯಂಡ್ ಥ್ರೂ ಔಟ್ ಸ್ಟಾರ್ಟಿಂಗ್ ಒಂಚೂರು ಸ್ಟೋರಿ ಲೈನ್ ಶೋ ಕುಡ್ಕೊಂಡು ಆ ಬಾಲ ಸ್ಟಾರ್ಟ್ ಮಾಡ್ತಾರೆ ಅದ್ರ ಬಕ್ಕ ಒಂಜಿ ಹಿರಿಯರು ಅರ್ನ ಕ್ಯಾರೆಕ್ಟರನ್ನು ಪತ್ತೊಂದಿತ್ತೇರು ಮದ್ಮೆ ಬಕ್ಕ ಒಂಜಿ ಪೊಣ್ಣನ ಇಲ್ಲಡೆ ಎಂಚ ಪನ್ಪೆರಿ ಹಿಂದಿ ನಾರ್ತ್ ಪೂರ ಪೊಣ್ಣನ ಭಾರತ್ ಲೆತ್ತಂಪುರ ಪೋನಾಗ ಪೂರ ಥಿಂಗ್ಸ್ ಪತ್ತೊಂದು ಪೋಪೇರಿಗೆ ಸೊ ಐನ್ ಪೂರ ಡಿಟೇಲ್ ಅದು ಶೋ ಕೇಸ್ ಮಲ್ತೇರು ಅದ್ ಬಕ್ಕ ಅಲ್ತದ್ದು ಪೂಜೆ ಅಕ್ಲ ಕುಟುಂಬದ ದೈವಾಗ ಪ್ರೇಯರ್ ಮಲ್ಪೆರ ಪೋಪಿನ ಅವಡ ಅಲ್ಪರ್ದು ಇವನ್ ಇಂಕ್ ದಾದ ಖುಷಿ ಅಂಡ್ ಪಂಡ ಸ್ಪೆಷಲಿ ಆ ಕಾಂತಾರದ ಮ್ಯೂಸಿಕ್ ದಾನ ದಯ ಪಂಡಿತ ಮಸ್ತ್ ಕಾಂಟ್ರವರ್ಸಿ ಇದಾವ ಒಂಜಿ ಕಾನ್ಸೆಪ್ಟ್ ಯಾನಿತ್ತ ಬಾಕಿಲು ಓಪನ್ ಆದ ಅನಗ ನಮ್ಮ ಟಿವಿಗೆ ಬರ್ಪೇನ ದಯ ಪಾತಿರ್ತೇರು ದಾನೆ ಮಲ್ತೇರಿಂದ ಬರ್ಪುಂಡು ದಾನೆ ఆయన మస్తు స్మార్ట్లీ హ్యాండల్ ಮಾಡ್ತಾರೆ ಪ್ರಾಪನ್ನು ತೂದು ಅಲ್ಪ ಒರಿಜಿನಾಲಿಟಿ ಲೆಕ್ಕದೆ ಇರ್ಲ ನಮ್ಮ ಒಂಜಿ ದಾದ ಇತ್ತ ಕೇನರ್ ತಿಕ್ಕೊಂಡು ಆಯ್ನ ಆ ಒಂಜಿ ದಾದಾಕ್ಲ ಥಾಟ್ಸ್ಗೆ ಬೆಲೆ ಕೊಡ್ದು ಈರೈನು ಭಾರಿ ರೆಸ್ಪಾನ್ಸಿಬಿಲಿಟಿ ಇತ್ತಿನ ಒಂಜಿ ಕೊರಿಯೋಗ್ರಾಫರ್ ಅರ್ದಿದ್ದು ಐನು ಮಲ್ತಾರೆ ತಾವು ಭಯಂಕರ ಖುಷಿ ಅನ್ ಗುರು ಸರ್ ಏರಿಗ್ಲ ಹರ್ಟ್ ಪ್ರಾವಂದಿನ ಅಂತ ದಯಪಂಡ ಇಂಚು ಮಸ್ತ್ ಸೆನ್ಸಿಟಿವ್ ಇಂಚಿಂತ ವಿಷಯ ಬೇಗ ವೈರಲ್ ಆಪುಂಡು ಎಲ್ಲಿ ಅನ್ನ ಸೊ ಅವು ಮಸ್ತ್ ಕ್ಲೀನ್ ಆದ ಇರ್ ಮಲ್ತಾರೆ డాన్సర్ నమైతే హర్షిని పాతిరుగా సూపర్ వాట నాగవల్లి ఆవిడ వా క్యారెక్టర్ కొండల ఇరేగా ఇమోషనಲ್ ಕನ್ಪಿನವಾಡು ಲಾಸ್ಟ್ ಟೈಮ್ ಒಂಜಿ ನೆಗೆಟಿವ್ ರೋಲ್ಸ್ ಮಲ್ತಾರೆ ಆಯ್ತು ತುಂಬ ನಾಗವಲ್ಲಿ ಮಲ್ತಾರೆ ಸೊ ಇತ್ತೆ ಒಂಜಿ ಪ್ಯೂರ್ డాన్సರ್ ಅದು ಫೋಕ್ డాన్స్ ಓಲ ಒಂಜಿ ಜಾಸ್ತಿಲ ಬರ್ಚಿ ಏತ್ ಈ ಸಾಂಗ್ ಬೋರ್ಡು ಅದೇ ಪರ್ಫಾರ್ಮೆನ್ಸ್ ಅದೇ ಬ್ಯೂಟಿಫುಲ್ ಸ್ಮೈಲ್ ಅದು ಮಲ್ತದೆ ಇರೊಂಜಿ ಪ್ರೆಸೆಂಟ್ ಮಲ್ತಾರೆ ಸೌಜನ್ಯ ಪಂಡಿನಂಚೆನೆ ಭಾರಿ ಕಷ್ಟ ಇಂಚಿಂತ ಕಾನ್ಸೆಪ್ಟ್ಗೆ ಸಾಂಗ್ ನಾಡ್ನ ಇರೆಗ ಮಲ್ಲ ಒಂಜಿ ಹೆವಿ ಬಾಲಿವುಡ್ ನಂಬರ್ಸ್ ತೆಪ್ಪುಂಡ ಇರೆಗ ಏತ್ಲ ಮದ್ಮೆದ ಕಾನ್ಸೆಪ್ಟ್ಗೆ ತಿಕ್ಕುಂಡ್ಗೆ ಈ ಸಾಂಗ್ ಡೌಲ ಸ್ಪೆಷಲಿ ಇರೊಂಜಿ 90% ಇರು ತುಳು ಸಾಂಗ್ನೆ ಪಾರ್ದು ಒಂಜಿ ರಡ್ಡೆಕ್ಕೆ ಕನ್ನಡ ಪಾಡ್ತಾರೆ ದಟ್ಸ್ ಫೈನ್ ಸೊ ಅವಕ್ಕೆ ಎಂಕ್ ಒಂಜಿ ಕ್ಷಮೆ ಉಪ್ಪುಂಡು ದಾಯಪಂಡ ಅಂಚಿ ಆತ್ ಡಿಟೇಲ್ ನಾಡ್ದು ಐಕೊಂತ ಮ್ಯೂಸಿಕನ್ನು ಹೆವಿ ಮಲ್ತದೆ ಒಂಜಿ ಡಿಫ್ರೆಂಟ್ ವೈಬ್ ಇತ್ತು ಲಾಸ್ಟ್ ಒಂಚೂರು ಕನ್ಫ್ಯೂಷನ್ ಇತ್ತು ಮೇ ಬಿ ಎಂಕ್ಲೆಗ ಸರಿ ಕ್ಲಿಯರ್ ಅರ್ಥ ಆಯ್ಜಿ ಆ ಒಂಜಿ ಗುರು ಸರ್ ಎಂಕೊಂಜಿ ಐತ ಡಿಟೇಲ್ ಬೋರ್ಡ್ ಇತ್ತು ನಾ ಮಲ್ಲ ಟಂಗದ ಒಂಜಿ ದಾದವ ಎಕ್ಸಾಕ್ಟ್ ತೋಯರ್ ತೋಚ್ಪಾರ ಬೋರ್ಡ್ ಇತ್ತು ನೀರಿಗೆ ಓ ಸರ್ ಮಾಸ್ಕ್ ಅವು ಆಕ್ಚುಲಿ ದೈವೊಂಜಿ ಡೈಲಾಗ್ ಪಾತೆರಪ್ಪ ಅನ್ಪುಂಡು ತತ್ತಿನ ನಾಲಾಯಿ ಪಂದ್ ಪಂಡ ಅವು ಡೈಲಾಗ್ ಅಲ್ಪ ಮಕ್ಕಳನ್ನ ಒಂದು ಮಾಡ್ತೀನಿ ದೈವ ಆ 2 ಜನ ಕೊಡ್ನ ಪಾತೆರದ ನಾಲ ನಿಕ್ಕುಲು ತತ್ತಂಡ ಆ ರೀತಿ ಅಂಚ ಅವು ನಾಲಾಯಿನ ಮಕ್ಕಳು ತೋಜಪ್ಪ ಅವು ಒಂಚೂರು ಎಂಕ್ ಮೇ ಬಿ ಎಂಕ್ ಆತ ಐತ ಆ ಪಾರ್ಟ್ದ ಎಂಕ್ ಆತ ನಾಲೆಜ್ ಇಚ್ಚಿ ಸೊ ಅವು ಒಂಚೂರು ಕನ್ಫ್ಯೂಷನ್ ಅಂದರೆ ಬೊಕ್ಕ ಲಾಸ್ಟ್ ಸಡನ್ ಅರಂತೆ ವ್ಯಾಕಿಂಗ್ ಪೂರ ದಯ ಮಲ್ತಿನಾರು ಒಂಜಿ ಉಪ್ಪಾಡು ಒಂಚೂರು ಮಿಕ್ಸಪ್ ಆಫ್ರಿಕನ್ ಸ್ಟೈಲ್ದ ಪೂರ ಒಂಚೂರು ಹಚ್ಚಿ ಒಂಚೂರು ಒನಸದೊಟ್ಟಿಗೆ ಫುಲ್ ನೆಟ್ ಒಂಚೂರು ಉಪ್ಪಾಡು ಬಂದು ಫೈನ್ ಓಕೆ ಭಾರಿ ಶೋಕ್ ದ ಆಕ್ಟರ್ ಬ್ಯೂಟಿಫುಲಿ ಭಯಂಕರ ಮಸ್ತ್ ರಿಸ್ಕ್ ದೆ ತೊಂದರೆ ಮಸ್ತ್ ರಿಸ್ಕ್ ದೆ ಅವಳ ಸೆಮಿಫೈನಲ್ ರೌಂಡ್ ಮಸ್ತ್ ರಿಸ್ಕ್ ದೆ ತೊಂದರೆ ಓಕೆ ಫೈನ್ ಆಲ್ ದ ಬೆಸ್ಟ್ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಸೋ ಮಚ್ ಪ್ರಮೋದ್ ಸರ್ ಈ ಎಲೆ ಊಟಡ್ ಉಪ್ಪಡ್ ಬಂಡಾರು ಅವು ಭಾರಿ ಶೋಕದ ಎಲೆ ಊಟಡ್ ಲಾಯಸ್ಟ್ ಚಿರಾಮಿ ಸುಬತ್ತಿಲ್ಲ ಕಾಂಡ್ ಔಟ್ ಆಫ್ ದ ವೇ ಬಟ್ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಗೋಯಿಂಗ್ ಟು ಅವರ್ ನೆಕ್ಸ್ಟ್ ಜಡ್ಜ್ ಎಲ್ಟನ್ ಜೆಫ್ ಹರ್ಷಿನಿ ಎಸ್ ಸರ್ ಫಸ್ಟ್ ಏನು ಹರ್ಷಿನ ಬಗ್ಗೆ ಬಂದ್ರೆ ಓಕೆ ಎಸ್ ಸರ್ ಎಂಕ್ ಈರ್ನ ಒಂಜಿ ಇಷ್ಟಪಿಂದ ಆಗುತ್ತದೆ ಈರ್ನ ಕಾನ್ಫಿಡೆನ್ಸ್
The way you stand, the way you talk, the way you perform, that's outstanding. Thank you, sir. Thank you so much. ಇರೆಗ್ ಏತ್ ಕಲ್ಪದೇರು ಇರ್ ಆತ್ ಎಫರ್ಟ್ಲೆಸ್ಲಿ ಇರ್ ಪರ್ಫಾರ್ಮ್ ಮನ್ಪಾರ್ ಇರ್ನ ಮೂಮೆಂಟೆಡ್ ಶಾರ್ಪ್ನೆಸ್ ಆವಡ್ ಇರೆಗ್ ಓಲ್ ಪೋಡು ಇರೆಗ್ ಒಲ್ತ್ರದ್ದು ಬರೋಡು ಇರೇನು ಏರೇನು ಲೆತ್ತೊನ್ ಬರೋಡು ಎಂಚಿನೇನು ಕನವಡು ಪೂರ ಗೊತ್ತು ಇರೆಗ್. ಸೊ ದ್ಯಾಟ್ ಈಸ್ ಪರ್ಫೆಕ್ಷನ್. ಓಕೆ ಹೆಂಗೆ ಡೌಟ್ ಇರ್ ಮಸ್ತ್ ಪ್ರಾಕ್ಟೀಸ್ ಮನ್ಪಾರ ಅಂತ ಕರೆಕ್ಟೇ. ಸೊ ಅವು ಗೊತ್ತೋಜೊಂದುಂಡು. ಓಕೆ ಸೊ ಐತೆ ಯಾನ್ ದುಮ್ಮದ ಪರ್ಫಾರ್ಮೆನ್ಸ್ ಆವಡ್ ಏರೆಗ್ಲ ಆವಡ್ ಯಾನ್ ಪನ್ನಾಗ ಪರ್ಫಾರ್ಮೆನ್ಸ್ಡ್ ಎಂಕ್ ಒಂತೆ ಕಾನ್ಫಿಡೆನ್ಸ್ ಕಮ್ಮಿ ಇತ್ತಿಲಕ ತೋಜುನ್ ಯಾನ್ ಪನ್ಪೆ ಇತ್ತೆ ಈರ್ನ ಪರ್ಫಾರ್ಮೆನ್ಸ್ ಎಂಕ್ ಕಾನ್ಫಿಡೆನ್ಸ್ ಕ್ಲಿಯರ್ಲಿ ಅದು ತೋಜೊಂದುಂಡು. ದಟ್ ಈಸ್ ವೈ ಐ ಆಮ್ ಟೆಲಿಂಗ್ ಮೈಂಡ್ ಬ್ಲೋಯಿಂಗ್ಲಿ ಪರ್ಫಾರ್ಮ್ ಅಂತಾರೆ. Thank you so much, sir. ಓಕೆ ವೆರಿ ಬ್ಯೂಟಿಫುಲ್. ಓಕೆ ರೈಟ್ ಫ್ರಮ್ ಆ ಬಾಲ್ ಹಿಡ್ದು ಬರ್ತದೆ, ಆ ಎಲ್ಲೇ ಬಾಲ್ ಹಿಡ್ದು ಬರ್ತದೆ ಆ ಅಜ್ಜರ್ ಮುಟ. ವೆರಿ ವೆಲ್ ಪರ್ಫಾರ್ಮ್ಡ್, ವೆರಿ ವೆಲ್ ಆ್ಯಕ್ಟೆಡ್, ಎವ್ರಿಥಿಂಗ್ ವಾಸ್ ನೈಸ್ಲಿ ಡನ್, ವೆರಿ ವೆಲ್ ಡನ್. ಓಕೆ ನಾವು ಕೊರಿಯೋಗ್ರಫರ್ ಸರ್. ಗುರು ಸೀರಿಯಸ್ಲಿ ಪರೋಣಾಂಡ ಪ್ರಮೋದನ್ನ ಒಂಜಿ ಲಾಸ್ಟ್ ಪಂಡೇರು ರಿಸ್ಕ್ ದೆತ್ತೋನಿಯರ್ ಅಂದ್ ನಾನು ಲೈಕ್ 110% ಒಪ್ಪೆ ರಿಸ್ಕ್ ದೆತ್ತೋನಿಯರ್. ಓಕೆ ಬಟ್ ಇರ್ನ ಜೋಕ್ಲು ಇರ್ನ ಕಂಟೆಸ್ಟೆಂಟ್ ಇರಿಗೆ ಎಪ್ಪಲ ಬುಡ್ದು ಪಾಡ್ದಿದ್ದೀರು. ಎಸ್ ಸರ್ 100%. ಓಕೆ ಆಂಡ ಪರ್ಫಾರ್ಮೆನ್ಸ್ಡ್ ಎಂಕ್ ಸಮಥಿಂಗ್ ಮಿಸ್ಸಿಂಗ್ ಲಕ್ಕ ತೋಜುನ್. ಆ ಸೆಲೆಬ್ರೇಷನ್ ಇತ್ತು, ಇಟ್ ವಾಸ್ ವೆರಿ ವೆಲ್ ಕ್ರಾಫ್ಟೆಡ್ ಪನೋಲಿ ಎಂಕ್. ಓಕೆ ಬಟ್ ಸಮಥಿಂಗ್ ವಾಸ್ ಮಿಸ್ಸಿಂಗ್ ಅಂದಾಂಡ್ ಅವು ಒಂಜಿ ಎಂಕ್ ಸ್ಪಾಕ್ ತಿಕ್ಕದು ಗ್ಯಾರಂಟಿ ಗೋಲ್ಡನ್ ಬಜಾರ್ದ ಪರ್ಫಾರ್ಮೆನ್ಸ್ ಸೀರಿಯಸ್ಲಿ ಪನ್ಪೇನ್. ಓಕೆ ಅವು ಒಂಜಿ ಸೆಕೆಂಡ್ ಇರೇಕ್ ಪನ್ಪುಣ್ಯಾನಿತ್ತೆ. ಗುರು ಪನ್ಪಿನ್ಯಾನ್ ಒಂದು ಎಂಕ್ ಪನ್ನೋಡೆ ಇತ್ತೆ ದಪ್ಪನಾಗ ಐ ಹ್ಯಾವ್ ಬೀನ್ ಸೀಯಿಂಗ್ ಯು ಫ್ರಮ್ ಲೈಕ್ ಸೋ ಮೆನಿ ಇಯರ್ಸ್ ಪನೋಲಿ ಕರೆಕ್ಟೇ. ಯಾ ಒಂಜಿ ಉಪ್ಪೇರು ಎಲ್ಲಿಯ ಬಾಲೆ. ಓಕೆ ಎಲ್ಲಿಯ ಬಾಲೆ ಕಲ್ಪುನ ಬಾಲೆ ಮಲ್ಲ ಹಾಕೊಂಡು ಡಾನ್ಸರ್ ಆಪೆ, ಡಾನ್ಸರ್ ಆಯ್ಬೇಕಾ ಕೊರಿಯೋಗ್ರಫರ್ ಆಪೆ, ಕೊರಿಯೋಗ್ರಫರ್ ಆಯ್ಬೇಕಾ ಅಸಿಸ್ಟೆಂಟ್ ಆಪೆ, ಅಸಿಸ್ಟೆಂಟ್ ಆಯ್ಬೇಕಾ ಕೊರಿಯೋಗ್ರಫರ್ ಆಪೆ. ಆ ಕೊರಿಯೋಗ್ರಫರ್ ಸಂಗೀತ ಕೊರಿಯೋಗ್ರಫರ್ ಆಪೆ, ಯಾ ಇಜಂಡ ಕಾರ್ಪೊರೇಟ್ ಶೋ ಕೊರಿಯೋಗ್ರಫರ್ ಆಪೆ, ಇಜಂಡ ಸ್ಟೇಜ್ ಕೊರಿಯೋಗ್ರಫರ್ ಆಪೆ, ರಿಯಾಲಿಟಿ ಶೋ ಕೊರಿಯೋಗ್ರಫರ್. ಅವು ಕೊರಿಯೋಗ್ರಫರ್ ಆಪೆ ನಮಗೆ ಗೊತ್ತಿಜ್ಜಿ ಅವು ಆಯ್ನ ಇಂಟ್ರೆಸ್ಟ್ ಇದ ಮೆತ್ತುಪ್ಪುನ್ ಗೊತ್ತಾಂಡೆ. ಬಟ್ ಗುರು ಐ ಆಮ್ ಟೆಲಿಂಗ್ ಯು I can see you traveling towards a cinematic choreographer. Thank you sir. Dapanaga started the end muta, it was really well cinematically choreographed with a beautiful screenplay panoling. Thank you sir. Okay so keep up the hard work like this. Harshini, you are doing good inchane man play, but I really couldn't figure the missing ande might be certain portions dadana ponda ya dadana inga artha hondiji, but overall it was a very different risky beautiful act panoli. Thanks sir. Thank you and God bless. Thanks sir. Wonderful. Thank you so much judges. Elton pannaga ಆ ರೀತಿ ವಾ ಬಾಂಬ್ ಪುಡ ಬೇರೋದು ಗೊತ್ತಾ ಅಪ್ಪುಜಿ, ಬಟ್ ಅಲ್ಟಿಮೇಟ್ಲಿ ಇಟ್ ವಾಸ್ ಅ ವಂಡರ್ಫುಲ್ ಕಾಮೆಂಟ್. ಕಂಗ್ರ್ಯಾಚುಲೇಷನ್ಸ್ ಗುರು. ಗುರುದಾತನ ಪಂಡ್ರೆ ಉಂಡೆ ರಿಸ್ಕ್ ದೆತ್ತೋನಿಯ ಮಸ್ತ್ ಅಂಚ ಟೀಮ್ ದಕ್ಕುಲ್ಲ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ. ಬೊಕ್ಕೊಂಜಿ ಆಲ್ಮೋಸ್ಟ್ ಪ್ರಾಪ್ಸ್ ಸಂಜಿತ್ ಆರು ಮಸ್ತ್ ಹೆಲ್ಪ್ ಮಾಡ್ತಾರೆ. ಸಂಜು ಮಿತ್ತು ಬಲೆ ಅರೇನ ನೆನಪು ಮಲ್ಪೊಡೆ ದಾಯಪಣಂದು ಪ್ರಾಪ್ಸ್ ಪೂರ ಅರೇನ. ಸೊ ಪ್ರೋರ್ ಆರೊಂಜಿ ಯಾನೊಂಜಿ ಕೇನೆಕ್ ಗುರ ನೆರೆಗತ ಪ್ರಾಪ್ಸ್ ಪೂರ ಕೊರ್ಕ ಸೆಟಪ್ ಕೊರ್ಕ ಪಂಡೇರು. ಸೊ ಆರು ಬೊಕ್ಕ ಟೀಮ್ ದಕ್ಕೊಲ್ ಪ್ಲೀಸ್ ಮಿತ್ತು ಬಲೆ ಅದನ್ನ ಟೀಮ್ ದಕ್ಕೊಲ್ ಮಸ್ತ್ ಪ್ರಾಪ್ಸ್ಗೆ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಸಂಜು ಬಕ ಆಲ್ಮೋಸ್ಟ್ ಟೀಮ್ ಮೇಕಪ್ ಪೂರ ಟೀಮ್ ವರ್ಕ್ ಪನೋಲಿ ಸರ್, ಪೂರ ಟೀಮ್ ವರ್ಕ್. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಗುರು. ರಿಸ್ಕ್ ದೆತ್ತೊಂಡಿರು ಬನ್ನಾಗ ಇರಿಗೆ ಅನ್ಸುಂಡೆ ಫೈನಲ್ಸ್ ಅಥವಾ ಸೆಮಿಫೈನಲ್ಸ್ ಗೀತ ಕೈತಲ್ಲಿ ಲಿಪ್ಪುನಾಗ ರಿಸ್ಕ್ ದೆತ್ತೊನ್ನ ಬೊಡ್ಚಿ ಕ್ಯಾನ್ ವಿ ಪ್ಲೇ ಸಮಥಿಂಗ್ ಸೇಫ್ ಅಂದೆನ್ನುಂಡೆ ಅದು ಸಮಥಿಂಗ್ ಇಂಚನೆ ಮಲ್ಪೊಡುಂದು ಎನ್ನುಂಡೆ. ಇಟ್ಸ್ ಆ್ಯಸ್ ಅ ಕೊರಿಯೋಗ್ರಫರ್ಗೆ ಒಂಜಿ ಸರ್ ಮನ್ಲಕ್ಕನೆ ಮಕ್ಕಳ ಮಿತ್ತು ಧೈರ್ಯ ಬೊಕ್ಕ ಮೆರನ ಮಿತ್ತು ಧೈರ್ಯ ಬೊಕ್ಕ ಎಂಚಿನ ಫಾಲ್ಟ್ ಅಂಡ ಅವು ಎನ್ನ right. It's team play, so congratulations and all the very best. Superb. So madme kule hooga booga enchina albar enchina on step manodata nikilna madme kule kushita step da ade
ಜಿಂಗಲ್ ಅಲ್ಲ ಹಾಂ ಪನ್ಲೆ ಅವ ಯಾರನ್ನ ಮದ್ವೆಗೆ ಅಂಜಾರೆ ಜಿಂಗಲ್ ಅಲ್ಲ ಹೋ ರೈಟ್ ರೈಟ್ ಎನಿವೇಸ್ ಎಂಕಲ್ನ ಲಾಸ್ಟ್ ಇಯರ್ ದ ಸೀಸನ್ ದ ವಿನ್ನರ್ಸ್ ಅಂತ ಪನ್ನಾಗ ವಿ ಹ್ಯಾವ್ ಒನ್ ಕಂಟೆಸ್ಟೆಂಟ್ ಹೂ ವಾಸ್ ಡೆಫಿನೆಟ್ಲಿ ಗ್ರೂಮ್ಡ್ ಅಂಡರ್ ದ ಸೇಮ್ ಕೊರಿಯೋಗ್ರಾಫರ್ ಸವಿತಾ ಉಲ್ಲೇರು ಲಾಸ್ಟ್ ಟೈಮ್ ಗುರುನ ಒಂಜಿ ಕೊರಿಯೋಗ್ರಾಫಿ ಡೇ ಫೈನಲ್ಸ್ ಮುಟ್ಟ ಬರ್ತದೆ ಸೆಕೆಂಡ್ ರನ್ನರ್ ಅಪ್ ಆತೇರಿ ಡೆಫಿನೆಟ್ಲಿ ವಿಲ್ಸ್ ಹ್ಯಾವ್ ಸಮ್ ಮೆಮರೀಸ್ ಟು ಶೇರ್ ಸವಿತಾ ಪ್ಲೀಸ್ ಡೆಫಿನೆಟ್ಲಿ ಸೌಜನ್ಯ ಮ್ಯಾಮ್ ಇನ್ಫ್ಯಾಕ್ಟ್ ಈ ಒಂಜಿ ಬ್ರೀಫ್ ಮಂತರತೆ ವೆಡ್ಡಿಂಗ್ ಸೆಲೆಬ್ರೇಷನ್ ಪಂಡ್ ಇವನ್ ಐ ಹ್ಯಾಡ್ ದ ಸೇಮ್ ಥಾಟ್ ಇದೊಂಜಿ ಭಯಂಕರ ವೈಬ್ರೆಂಟ್ ಸೆಲೆಬ್ರೇಷನ್ ಆಪುಂಡು ಪಂಡದ ಗುರು ಸರ್ ಎನ್ನಲ ಸರ್ ಗುರು ಸರ್ ಆರ್ ನಾರ್ಮಲ್ ಅಂತೂ ಓವೆಲ್ಲ ಕನಪುಜೇರ್ ಔಟ್ ಆಫ್ ದ ಬಾಕ್ಸ್ ಥಿಂಕ್ ಮನ್ಪೇರ್ ಸೊ ಇಂದೊಂಜಿ ಪ್ರಾಪರ್ ಟ್ರೆಡಿಷ್ನಲ್ ವೇ ಆಫ್ ವೆಡ್ಡಿಂಗ್ ಎಂಕಲ್ ನಾ ದುಂಬುದ ಸ್ಟೈಲ್ ಮೇ ಬಿ ಇಂಚನೆ ಎತ್ತಂಡು ಎಂಕ್ಲೆಗ್ ತುಯರೆ ತಿಕ್ಕಿದಿಚ್ಚಿ ಸೊ ಆನ್ ಸ್ಟೇಜ್ ತುಯೆ ಸೊ ವೆರಿ ನೈಸ್ಲಿ ಪರ್ಫಾರ್ಮ್ ಇನ್ಫ್ಯಾಕ್ಟ್ ಸೇಮ್ ಎಕ್ಸ್ಪೀರಿಯನ್ಸ್ ಎಂಕಲ್ ಆತನು ಸೆಮಿಫಿನಾಲೇಡ್ ಸರ್ ನಾರ್ಮಲ್ ಅಂತೂ ಮನ್ಪುಜೇರ ನಾನು ಒಂಜಿ ಡ್ಯಾನ್ಸ್ ಫಾರ್ಮ್ ಅತ್ತು ನಾಲ್ ಡ್ಯಾನ್ಸ್ ಫಾರ್ಮ್ ಮನ್ಪದಿತ್ತೆ ರೈಟ್ ಬುಡ್ದು ಬೆಲಿ ಡ್ಯಾನ್ಸ್ ಮನ್ಪದೇರೆ ನಾಡು ಬೆಲಿ ಡ್ಯಾನ್ಸ್ ಕಥಕ್ ಯಕ್ಷಗಾನ ಪಿಲಿ ಪೂರ ಒಂಜೇಟೆ ಪಾರ್ದು ಮಿಕ್ಸ್ ಮಂತ್ ನಲಿಪದೇರ ಬಟ್ ಐ ಥಿಂಕ್ ಥ್ಯಾಂಕ್ಸ್ ಟು ಹಿಮ್ ಬಿಕಾಸ್ ಮಾತ ಪರ್ಫಾರ್ಮೆನ್ಸ್ ಎಂಕೊಂಜಿ ಆ ಮಲ್ಲ ಸ್ಟೇಜ್ ಇಡ ಆ ಮಲ್ಲ ವೇದಿಕೆ ಇಡ ಮನ್ಪೆರೆ ಚಾನ್ಸ್ ಕೊರ್ನೆ ಆರ್ ಸೊ ಫೀಡ್ಬ್ಯಾಕ್ ಇಂಚನೆ ಇತ್ತಂಡು ಬಟ್ ಆಬ್ವಿಯಸ್ಲಿ ಫಿನಾಲೆ ವಿಲ್ ಆಲ್ ಕಮ್ with the best performance I know. So all the very best Harshini, very well done, and the whole team, very well done. Thank you so much. So congratulations once again, very well done. Next round is finale. Popa Naijana we don't know, but for coming till here and giving us lovely performances, congratulations to the whole team. ಓಕೆ ಸೊ ನೀವು ನೋಡ್ತಾ ಇದ್ದೀರಾ ಶಶಿ ಡಿಟರ್ಜೆಂಟ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8 ವಿವಿಧತೆ ಕ್ರಿಯೇಟಿವಿಟಿ ಅಂತ ಹೇಳಿದ್ರೆ ಈ ಗ್ರೇಟ್ ಟೀಮ್ ಆಲ್ವೇಸ್ ಎತ್ತಿದೆ ಕೈ. ಸೊ ಇವತ್ತಿನ ಎಪಿಸೋಡನ್ನು ವಿಭಿನ್ನ ಸ್ಟೈಲಲ್ಲಿ ಕ್ಲೋಸ್ ಮಾಡ್ತಾ ಇದ್ದೇವೆ. ಸೊ 3 2 1 ಶಕಲಕ ಬೂಮ್ ಬೂಮ್ ಶಕಲಕ ಬೂಮ್ ಬೂಮ್ ಹು ಹಾ ಶಕಲಕ ಬೂಮ್ ಬೂಮ್ ಶಕಲಕ ಬೂಮ್ ಬೂಮ್ ಶಕಲಕ ಬೂಮ್ ಬೂಮ್ ಶಕಲಕ ಬೂಮ್ ಬೂಮ್ ಓಕೆ ಸೊ ಇದರೊಂದಿಗೆ ಇವತ್ತಿನ ಎಪಿಸೋಡ್ ಅನ್ನ ಎಂಡ್ ಮಾಡ್ತಾ ಇದ್ದೇವೆ. ಮತ್ತೆ ನಿಮ್ಮ ಭೇಟಿ ಇದೇ ಕಾರ್ಯಕ್ರಮದಲ್ಲಿ ಮುಂದಿನ ಸಂಚಿಕೆಯಲ್ಲಿ. ಟಿಲ್ ದೆನ್ ಕೀಪ್ ವಾಚಿಂಗ್ ನಮ್ಮ ಟಿವಿ ಅಂಡ್ ಕೀಪ್ ಡಾನ್ಸಿಂಗ್. This program is brought to you by Shashi Detergent Soap. Shashi Idalli Koleya Mateli. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty.